ನಮಸ್ಕಾರ. ಕತ್ತಲೆ ಕರಿಯೊಡುದೆತ್ತಿ ಕರ್ಜಿಮೆ ಮಾಜುಡು ಬೊಳ್ಳಿ ಮೂಡೊಡುದೆತ್ತಿ ಬೊಳ್ಪು ತೋಜುಡು ಅಮಾಸೆದ ಕಠೋರವಾಯಿನ ಚಿತ್ತನ ಕತ್ತಲೆಡ್ಲ ತುಣುಕು ತುಡರ್ದ ಬೊಳ್ಪೊಂಜಿ ದಿವ್ಯಾಂಧಕಾರನು ಗಿಡತಿನಲ್ಕ ಜಗತ್ತಿಗೆ ಕಬ್ಬಿನ ಚಿತ್ತನ ಮೌಢ್ಯನು ಗಿಡಪುನ ತಾಕತ್ತು ನಮ್ಮ ಭಾರತ ದೇಶದ ಸಂಸ್ಕೃತಿಗೆ ನಮ್ಮ ತುಳುವ ನೆಲತ ಸಂಸ್ಕೃತಿಗೊಂಡು ನಮ್ಮ ಮಾತೆರ್ಲ ತುಡರ ಪರ್ಬದ ಐಸಿರದ ಸಡಗರ ಸಂಭ್ರಮಾಚರಣೆ ನಮ್ಮ ಮಾತೆರ್ಲಲ್ಲ ಇನಿ ಕಾಂಡ ಎಣ್ಣೆ ಮಜ್ಜನ ಮಲ್ತ ನೀರು ಮೀಪು ಪರ್ಬನ ಆಚರಣೆ ಮಲ್ತದು ಬಜಿಲು ತಿಂದದು ನಮ್ಮ ಮಾತೆರ್ಲ ಬಾರಿ ಆಚರಣೆನು ಬಾರಿ ಗೌಜಿ ಗದ್ದಲಡು ಕುಟುಂಬದೊಟ್ಟಿಗೆ ಮಲ್ತದ ಬಂದುಳೆ ತುಳುವ ನೆಲತ ದೈವದ ಅಡಿಯಂಗನಡು ಪರ್ಬಗು ಬಾರಿ ವಿಶೇಷವಾಯಿನ ಮಹತ್ವ ಅವು 14 ಕಟ್ಲೆದ ನೇಮನ್ನಂಡ 14 ಕಟ್ಲೆ ಕುಡಂಜಿ ಮರಗಿಂಡು ತೂಪುಡು ನಂಡ್ಲ 16 ಸಂಕ್ರಾಂತಿ ಕರಿಯೋಡು ಚೌತಿ ಪರ್ಬ ಕರಿಯೋಡು ಐತ ಒಟ್ಟಿಗೆ ಸಂದೈತಾಪನಂಚೆತ್ತನ ಮುಡಿಪು ನಾಗನ ತನು ಒಂದು ಪೂರ ಸೇರ್ನಾಗ 14 ಬಣ್ಪನ ವಿಭಾಗ ಬರ್ಕೊಂಡು ಅಂಚಿತ್ತಿನ ದೈವದ ಅಡಿಯಂಗನದ ವಿಶೇಷವಾಯಿನಂಚೆತ್ತನ ಪರ್ಬಾಚರಣೆದ ದಿನ ತಾನೇ ನಮ್ಮ ಮಲ್ಪನಂಚೆತ್ತನ ದೈವದ ಕಲ ಕಾರ್ಯಕ್ರಮಗ ನಿಕ್ಲಿನ ಮಾತಿರೆಲ್ಲ ಮೋಕೆಡಿ ಎತ್ಕೊಂಡೇ ಆಭರನ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕಲು ಸಂದೈತ ಮಲ್ಪನಂಚೆತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮನು ನಿಕ್ಲು ಮಾತಿರ್ಲ ತೂವಡು ಲೆಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡ ಮೂಜಿ 9401 ನಿಗುಲು ಎದುರುಪನಂಚಿತ್ತನ ಟಿವಿದ ತೀರ್ಥ ಮರ್ಗಿಲ್ಡು ಸಂಖ್ಯೆ ಬರುತ್ತೇನೆ ಓದಲೆ ಕರೆ ಮಲ್ಪುಲೆ ನಮ್ಮೊಟ್ಟಿಗೆ ಪಾತ್ರೆಗತೆ ಮಲ್ಪುಲೆ ಬರೀ ವಿಶೇಷವಾದ ತುಳುನಾಡಡಿನಿ ಜಗತ್ತಡೆ ಮೆನ್ಕುನಂಚಿತ್ತನ ಕಾರ್ಣಿಕದ ಧರ್ಮ ತುಡರಾದ ಬೆಳಗುನ ದೈವ ಕೊರಗತನಿಯ ದೈವ ಕೊರಗಜ್ಜಿಯೇ ಪಂಡದು ಉಡಲನ್ನು ಭಕ್ತಿರ್ಲೆತ್ತನ ಒಲಿದು ಬರ್ಪನ ಮಾಯ ಪಂಡಿನಾಲೈ ದೊಂಡೆಡಾವುಡುಂದಂಡ ಎನ್ನಿನ ಕೋಡಿಯತ್ತಾವನಂಚೆತ್ತನ ಸಗತಿ ಅಂಚಿತ್ತಿನ ಕೊರಗತನಿಯ ದೈವದ ಆರಾಧನೆಗೆ ಒಂಜಿ ಪ್ರಖರವಾಯಿನಂಚಿತ್ತನ ಚೌಕಟ್ಟುಂಡು ಆರಾಧನಾ ಪದ್ಧತಿಂಡು ಇನಿ ಅಜತತ್ತೊಂದು ಬೋನುಂಡು ಪನ್ಪುನ ಮಸ್ತ್ ಜನತ ಬೇಲೆ ಬೇಸರದ ಒಂಜಿ ಅಂಬೋಣಲೆನ ಕೇಳದಾನಾಗ ನೆಕ್ಕೊಂಜಾತ ಉತ್ತರ ಬೋಡು ನೆಕ್ಕೊಂಜಾತ ಪಾತೆರೆಗತೆ ಮಲ್ಪೊಡು ಜನಕಲ್ನ ಅಭಿಪ್ರಾಯ ದೆತೊಂಡು ಪನ್ಪನ ನಿಲೆಟ್ಟು ಕೊರಗತನಿಯ ದೈವದ ಉಂಜಾತ್ ನೇಮ ಕೋಲುಲೆಡಪೋದು ಮದಿಪಿ ಪಾರಿ ಪಂಡೊಂದು ಕೈ ತೊಟ್ಟಿಗೆ ಆ ಕೋಲನ್ನು ಸಂಘಟನೆ ಮಲ್ತೊಂದು ಶಿಸ್ತುಬದ್ಧವಾದ ಕೋಲ ನಡಪು ನಲ್ಕ ತನ್ನನ್ನು ತಾನು ತೊಡಗಿಸವನಂಚಿತ್ತನ ಆತ ಮಾತ್ರ ತಂದೆ ತುಳುನಾಡಿನ ತುಳು ಭಾಷೆಡು ಪ್ರಖ್ಯಾತ ಒಂಜಿ ನುಡಿಕಾರೆ ಮಾತ್ರ ತಂದೆ ಅದ್ಭುತವಾಯಿನಂಚಿತ್ತಿನ ನಿರೂಪಕೆ ಆಯಿನಂಚಿತ್ತಿನ ಗೌರವಾನ್ವಿತ ರೋಹಿತ್ ಉಳ್ಳಾಲ್ ನಮ್ಮೊಟ್ಟಿಗುಳ್ಳೇರೆ ಆರು ಭಿನ್ನಾದಿಗದ ಮನೆಟುಳ್ಳೇರೆ ಅರಿನಿ ಲೇಸಿಗೆ ಮೋಕೆಡಿ ಎತ್ಕೊಳಂಗಿಲ್ಲ ರೋಹಿತನ್ನ ಮೋಕೆಡಿ ಎತ್ಕೊಳಂಗಿಲ್ಲ ರೋಹಿತನ್ನ ಪುರ್ತು ನಮ್ಮನ್ನು ಕಾಪಾಡಿ ಸೀದ ನಮ್ಮ ವಿಷಯ ಬರ್ಕ ಕೊರಗತನಿಯ ದೈವದ ಕತೆ ನಮ್ಮ ಮಸ್ತಿಯ ಗಿಡ ದೈವದ ಕಡೆ ತೆಲಿಪಾದ ಓಡೆ ಮುಟ್ಟಕೆಂಡ ಮಾಯಿಲನ್ನೇ ಪಣಬನಾರು ತುಳುನಾಡದ ಕೊರಗತನಿಯ ದೈವದ ಒಂಜಿ ಪಾತ್ರಧಾರಿ ತುಳು ಆರು ಮಿತ್ತ ಮಟ್ಟುಡುಳ್ಳೇರು ಆರು ತನ್ನ ಹೃದಯದ್ದು ಪಾತಿರ್ದೇರು ದೈವದ ಕಲ ಕಾರ್ಯಕ್ರಮನ ಒಕ್ಕುತುಂಡ ಮಾಯಿಲನನ್ನು ನುಡಿಕಟ್ಟಿನ ಮಾತಿರಗಿಲ್ಲ ತಿಕ್ಕೊಂಡು ಇನಿ ಕೊರಗತನಿಯನ ದೈವದ ಆರಾಧನೆ ಬಗ್ಗೆ ಮಸ್ತ್ ತೆರಿಪಾದ ಇನಿ ಈ ಆರಾಧನೆ ಅಜ್ಜ ತತ್ವದಿಂದ ಸುರುಕಾದ ಮಾತ ವೀಕ್ಷಕ ಬಂಧುಗಳ ದೀಪಾವಳಿ ಹಬ್ಬದ ಶುಭಾಶಯ ತೆರಿಪಾವನ್ನು ಖಂಡಿತ ಪಂಡಿನ ಕಾರ್ಯಕರ್ತರ ಸತ್ಯವನ್ನು ಹೊರಗಚ್ಚಿ ನಮ್ಮ ಹುತ್ತಾರ ಸಾಗರಪಟ್ಟ ಅಂಚಿನ ಹೊಟ್ಟುಡಿ ವಿಚಾರಗಳ ಮಾಯಲಗಣ್ಣಿದೆ ಹಿರಿಯರ ತನ್ನ ಕಸುಬುದೊಟ್ಟಿಗೆ ತಮ್ಮ ಶುದ್ಧಾಬಕ್ಕಿದ ನಿಯಮ ಆದ ಪಂಡಿಮಕ ಈ ಅಜ್ಜನ ಪುರಾತನ ಪಂಡಿಮಕ ಖಂಡಿತವಾದ ಒಂದು ಅಜ್ಜ ಸತ್ತೊಂದು ದಯವಿಲ್ಲ ಹೊರಗಜ್ಜೆ ಜಾತಿ ಮೇಲೆ ನೀತಿ ಮಂಡಲ ಸಂದೇಶ ಕೊಡುವ ಸತ್ಯ ಇನಿ ಕಟ್ಟಡ ನಾಡ ಅವೇಲೋ ಕಟ್ಟಡ ಇನಿ ಹೊರಗಜ್ಜೆ ಈ ಕಾಲ ಮಸ್ತ್ ಕಾರ್ಯಗಳು ಬೇರೆ ಬಕ್ಕ ಅಲ್ಪ ಒಂದು 5 ವರ್ಷ ಕಟ್ಟೆ ಕಟ್ಟೆ ಮೂಲ ವ್ಯಾಪಾರೀಕರಣ ಐಕೋಸ್ಕರ ಒಂದೇ ಮೂಲಸ್ಥಾನ ಪಣಪನ ಪಾತ್ರ ಅಣ್ಣ ನಮಕ್ ಈ ಕೊರಗತನಿಯ ದೈವದ ಆರಾಧನೆ ಮೂಲೊಂಜಿ 2 ಸಂಗತಿ ಒಂಜಿ ಪ್ರಾಕೃತಿಕ ಶಕ್ತಿದ ಆರಾಧನೆ ಬೊಕ್ಕೊಂಜಿ ವ್ಯಕ್ತಿಬೋಧ ಶಕ್ತಿ ಆಯ್ತು ಆರಾಧನೆ ಕೊರಗತನಿಯ ದೈವವು ಮೂಲು ಪುಟ್ಟು ಮೂಲು ಅಂತ್ಯ ಪಂಪಿನ ಸಂದಿಡೆ ನುಡಿಕಟ್ಟಡೆ ಸಂದಿಡೆ ಇಂಚ ಇಪ್ಪುನಗಿ ಆರಾಧನೆ ಎಂಚ ಇಪ್ಪುಡುವಂದು ಕೊರಗತನಿಯ ದೈವದ ಸಂದಿಡೆ ನಮ್ಮ ಪುತ್ತಾರ ಪದವದ 7 ಕಪ್ಪ ಅವರು ಊರುಡು ಅಟಲಿ ಅಡುಡು ಮೆಚ್ಚಿ ಮಾಡಿನ ಕೊಲ್ತಿರುದಾಪನ ಕಟ್ಟೆ
ಅಂಚಿತ್ತಿನಡೆ ಆ ರೀತಿ ಇಲ್ಲಲ ಆರಾಧನೆ ಅಗೆಲು ಬಲದ ಆರಾಧನೆ ಐಕುಲ ಒಂಜಿ ಸಾಂಪ್ರದಾಯಿಕ ಚೌಕಟ್ಟು ಇತ್ತದು ಇನಿಗೋಡ ತಿಕ್ಕಿನಲ್ಪ ಕಲ್ಲುಬಾರ್ದ ಆರಾಧನೆ ಮಲ್ಪುನ ಅತ್ತಂಡ ಆ ಕೊರಗ ಅಜ್ಜಗ ಬಾಲಪ್ರಾಯುಡು ದೇವರಗಿನಾಥಿನಂಚಿತ್ತನ ಕಾರ್ಣಿಕನ ಮೇರೇನಂಚಿತ್ತನ ಅದಕ್ಕೆ 7 ಬೊಡೆದಲ್ಲೇನು ಕೊರ್ಪುನ ಅತ್ತಂಡ ಅವೆನು ಬೊಡೆದಿ ಬಣ್ಪುನ ಇಂಚಿತ್ತಿನ ಸ್ಥಿತಿ ನಿರ್ಮಾಣ ಆತಂತ ಅದು ಒಂದು ಭಾರಿ ಬೇಜಾರ ಸಂಗತಿ ಕೊರ್ರಗಜ್ಜೆ ಪಂಡ ಭಕ್ತಿ ನಮ್ಮ ಅಜ್ಜೆ ಬಂದಿದೆ ನನ್ನ ಪ್ರಾಯ ಸರಿಸುಮಾರು 15 ವರ್ಷ ಇಲ್ಲಿಯ ಪ್ರಾಯ ಕಾಯ ಕೊಟ್ಟು ಮಾಯ ಸಂಗತಿ ಶಕ್ತಿ ಶಕ್ತಿ ಬಂದಿದೆ ಆಂಡ ಆ ಶಕ್ತಿನ ಕೊಟ್ಟುಡು ಮಿತ್ತಕಲ್ಲ ಕಿತ್ತಕಲ್ಲ ಪಂಪಿನ ಕಟ್ಟುಡು ಪುನಃ ಆಟ ನನ್ನ ಮುಂದೆ ಕೊಟ್ಟುಡು ಆ ಮಾಡಕ ಮೈ ಸಂದರ್ಭದಲ್ಲಿ ಆ ಕಟ್ಟೆ ಬಂದಿದ್ದು 7 ಪೂಜೆ 9 ಪೂಜೆ ಬಂದು ಆ ಕೊಟ್ಟುಡು ಕಟ್ಟೆ ಜನ ಕೊಟ್ಟುಡು ಜಾಲದಿ ಅಂಗನವಾಡಿ ಕೊಟ್ಟುಡು ನಾನು ಅಲ್ಪ ವಿಚಾರ ಆಂಡ ಇತ್ತೆ ವಿಚಾರದಿಂದ ಕೊರಗಜ್ಜನ ಮೂಲ ಕ್ಷೇತ್ರಗಳು ತೋಜಿನಿ ಮಾಜಿನಿ ತೋಜಿನ ಮಾಜಿನ ಒಂಜಿ ಊದು ಬಗ್ಗೆ ಸಂಪರ್ಕ ಒಂಜಿ ನಂತರ ಅಜ್ಜೆ ಬಂದು ಅಜ್ಜೆ ಬಂದ ಅಜ್ಜನ ಒಂಜಿ ದೈವ ಬರ್ಕೊಂಡು ಅಜ್ಜೆ ಮಾತೆಲ್ಲ ಎತ್ತುಕೊಂಡ ಅಲ್ಪ ಅಗೇಲ್ಕೊಂಡು ಆಗ ಅವೇನು ಗೊಂದಲ ಕುತ್ತಾಡ್ಸತ್ತು ಅವು ಭಾರಿ ಆ ಆಶ್ರಯ ನಾಯಕನಿಂದ ಮೂಲದ ಹೊರಗ ಜನ ಬಂದು ಎನ್ನೊಂದಿಗೆ ಭಾರಿ ಆತ್ಮೀಯರು ಪ್ರಕಾರ ಆ ಕೊರಗೋಲು ಒಂದು ಸ್ವರೂಪಿನಿ ಮಾತು ಅವೇನು ಜೆತ್ತದು ಅವೊಂಜಿ ಅಪ್ಪೆ ಅದು ದಾಯಕೆಂಡ ಜಗತ್ತದು ಏತು ಮಲ್ಲ ಕಾರಣಕ್ಕೆ ಲೋಕಕ್ಕೆ ಬಳುಪು ಕೊರಿಯಲ್ಲ ಆ ಅಪ್ಪೆ ಗರ್ಭುಡ್ದು ಬರ್ತಾನೆ ಆ ಪುಣ್ಯ ಗರ್ಭನು ಪಾವನ ಮಲ್ತನ ಅಂಚೆತ್ತನ ಸಗತಿ ಕೊರಗತನೆ ಅತೆ ಅಪಗ ಅಪ್ಪೆ ನೆನಪಿನಿಟ್ಟು ಮಾರೀತಿಗೆ ಅಪರಾಧಲ ಇತ್ತ ಕೋಟಿ ಚೆನ್ನೈಯನ್ನ ಆರಾಧನೆ ಮಲ್ಪುನಲ್ಲ ಅಪ್ಪೆ ದೈವ ಇತ್ತಿನ ಆರಾಧನೆ ಮಲ್ಪಿರು ಬಂದಂಗೆ ರೋಮಾಂಚನ ಯಾಕಂದ್ರೆ ನಿಜವಾದವು ಬೋಡು ಅಪ್ಪೆನ ನೆನಪುದ ಅಂತಿನ ಅಪ್ಪೆ ಸಂಸ್ಕೃತಿಯ ದೇಶ ಅಂಚಿನಡೆ ಅಪ್ಪೆ ಆಗಿದ್ದೆತ್ತನ್ನ ಅಪ್ಪೆ 7 ಆಗಿದ್ದೆ ಅಪ್ಪೆ ಒಂಜೆ ಅಕಲ್ನ ಕಲ್ಪನೆ ಗೋಡೆ ಕಟ್ಟಿನ ನಿಯಮ ಕೋಲಾದ ವಿಚಾರ ನಮ್ಮ ಈಗ ತತ್ತದ ಅಜ್ಜ ಅಪ್ಪೆ ಅಜ್ಜ ಕಾಯಗಳು ಮಾಯಸಿನ ವಿಚಾರ ಅಪ್ಪಗ ಅಜ್ಜ ಒವೇ ಒಂಜಿ ಸಂದಿಡು ಒವೇ ನುಡಿ ಕಟ್ಟಿ ಜಂಡಂಜಿ ಭಾರಿ ಪ್ರಾಚೀನ ಒಂಜಿ ಸಂದಿದ ಕಟ್ಟುಂಡು ಐದು ಕುಡಂಜಿ ತೂನಗ ಎಂಕ್ ನಮ್ಮ ಅಮೃತರು ಸಂಪಲ್ತಿನ ಚಿತ್ತನ ಸಂದಿದ ಕಟ್ಟುಂಡು ಒಂದಿಟ್ಟು ಒಯ್ತುಲ ಒಂದಿ ಕ್ಷೇತ್ರಗಳು ಅವು ಎಡಕ ಕಲ್ಲು ಅವು ಹೊರಗಡೆ ಒಡೆದಿದ್ದು ಅದೇ ಒಂಜಿ ಸಂಗತಿ ಉಂಟು ಯಾನೆರಡ ಕೇಳು ಸಂಶಯ ನಿಖಿಲಿದ ಮಸ್ತುಗಡೆ ಹೋಗುನ ಕೊರಗ ತನಿಯನೊಟ್ಟಿಗೆ ಒಂದು ಎಲ್ಲಿಯ ಬಾಲ ಬರ್ತದೆ ತುಳುನಾಡು ಎಂಚ ಬರ್ತದೆ ಒಂಜಿ ದೈವದೊಟ್ಟಿಗೆ ಭವನ ಬರ್ತದೆ ಭವನ ಬಂಡ ನಮ್ಮೆಟ್ಟು ಭವನಂದ ಆಗುದು ಭವನ ಬಂಡ ವನಸ ಬರ್ತದೆ ಒಂಜಿ ಕಾಲದ ಬಂಜಿಗೆ ಬೋಡಾದು ದೈವದ ಚಾಕಿರಿ ಮಲ್ಪನ ಪದ್ಧತಿ ಇತ್ತ ಪ್ರತಿ ಒಂಜಿ ರಾಜನ ತಿಂಗಳು ಪಿಚ್ಚಂಡಿ ದೈವತನ ಐತಿರ ಭವನ ಉಂಟು ಲಕ್ಷ್ಯ ಶ್ರೀವತನ ಐತಿದ್ದ ಭವನ ಉಂಟು ಪಂಡ ಐದೊಟ್ಟಿಗೆ ಐದು ಬೋಡ ಆಪನಂಚಿತ್ತನ ವ್ಯವಸ್ಥೆ ಪುರ ಮಲ್ಪನ ಭವನಂದ ಬತ್ತಿ ಬಿಟ್ಟಿಗೆ ಅವು ದೈವಂದತ್ತು ಐಕ ಒಟ್ಟು ಉಪ ಶಕ್ತಿ ನಮ್ಮ ಆರಾಧನೆ ಮಲ್ಪನು ಅವು ಐಕೊಂಜ ಆವಾರ ಪಟ್ಟಿನ ವ್ಯವಸ್ಥೆ ಒಂಜಿ ಕೂಡೊಂಜಿ ಕಲ್ಲು ಎಂಕಲ್ಲೊಂಜಿ ರಾಹುಲಿಗನ ಸಾನ್ನಿಧ್ಯ ಎಂಕಲ್ನ ಅಪ್ಪಾಜಿನ ಕುಟುಂಬದ ಐಟ್ ನಡುಟು ಕಲ್ಲು ಎನ್ನಪ್ಪ ಒಂಜಿ ಮಾತ್ರ ಕಲ್ಲು ಬಾಕಿದ ಅವು ಬಲಸೆರೆ ಕಲ್ಲು ಬೊಕ್ಕದಾನೆ ಅದಕ್ಕೆ ಹೊಸ ಹೊಸ ಬತ್ತಿನ ಪೂರ ಇತ್ತೆ ಪೂರ ವಿದ್ವಾಂಸರು ಅಕುಲ್ ಪೂರ ಅವು ಒಂಜಿ ಕಲ್ಲು ಕೂಡ ದೀಬಿಟ್ಟಿಗೆ ಅಲ್ಲಿ 3 ಕಲ್ಲು ಉಂಟು ಒಂದು ದೀನಕರಿಗೆಲ್ಲ ಬಣ್ಣ ಅಲ್ಲಿ ಕಲ್ಲು ಉಂಟು ಅದು ಸಗತಿ ಇದು ಸಗತಿ ಒಂದು ನೆಕ್ಸ್ಟ್ ಪೂರ
ಮಂಕು ಮರಲ ಮಲ್ಪುನ ಒಂದು ಸಂಗತಿ ಆಗ್ತದೆ ಅಂಚ ಬೇರೆ ಒಂದು ತುಡಲಿಯರ ದೀಪಿನ ಕಲ್ಲಾದಿತ್ತು ಅಯ್ಯಂಗಾಯಿಗೆ ದೀಪನ ಕಲ್ಲಾದಿತ್ತು ಮುಂದೇನು ಪೂರ ಏನೇ ಐದು ಸಗತಿಯಿಂದ ಮಾಡ್ಕೊನ ವ್ಯವಸ್ಥೆ ಬತ್ತ ಮಲ್ತು ಕೊರಿಯರು ಬೊಕ್ಕ ಏಳು ಕೊಪ್ಪ ನಿರ್ಮಾಣ ಎಂದು ಮೂಲ ಎಲ್ಲಿ ಸಂಗತಿ ಕೇಂದ್ರ ಮತ್ತೆ ಕೊರಗ ತನ್ನ ದೈವದ ಆರಾಧನೆ ಹೊರಗ ಸಮುದಾಯದ ಮೂಲಕ ಪಾತ್ಯ ಭಾರಿ ಒಂದು ವಿಷಯ ಬಂತದೆ ಹೊರಗ ತನ್ನ ದೈವಗ ಪ್ರಕೃತಿ ಬಂದ ಭಾರಿ ಪ್ರೀತಿ ಆ ದೈವಗ ಅರೆಗೆ ತಿರಿ ಹಾಳು ಮಲ್ಕೊಂಡು ಬಾರಿ ಬೇನೆ ಆ ದೈವ ತಿರಿ ಕಟ್ಟೆಜಿ ಅರೆಗೆ ಕುಂಟು ಸುತ್ತನೆ ಸತ್ಯ ಅವು ಇತ್ತೆ ಮೂಲದ ಪ್ರಕಾರ ಇತ್ತೆ ರಡ್ಡು ದಂಡೆ ಮೂಲದ ಪ್ರಕಾರ ಮೂಲಡು ಒಂಜೆ ಉತ್ತಾಡು ಒಂಜೇದಂತೆ ಮೂಲದ ಹೊರಗ ಜನಾಂಗ ಆರಾಧನೆ ಈ ವಸ್ತ್ರ ಬರುತ್ತೆ ಅಕ್ಕಲ ನಮ್ಮ ಈ ವಸ್ತ್ರ ಬಟ್ಟೆ ಬಕ್ಕ ಬಣ್ಣ ತಿಲಿಕೆ ನನಗೆ ಏರು ಭಕ್ತಿ ಉದ್ದಾರ ಒಂದು ವೇಳೆ ಉತ್ತಾರದಲ್ಲಿ ಉದಾಹರಣೆ ಕೊಡಲ್ಲ ರಾತ್ರಿ ಬೇರೆ ಜಾತಿ ಇನಿ ಅಕಲ ದೇವಾಲಯ ನಾಡು ಕೊಟ್ಟು ಅಲ್ಪ ಬೊಲ್ಪು ಪಾಡಗಳ ಎಂಕಲ್ನೆಟ್ ಒಂಜಿ ಅವು ಇತ್ತೆ ಅಕಲ್ನ ಅನ್ಯವರ್ಗ ಎಂಕಲ್ನೆಟ್ ಎಂಕಲ್ನ ಕೊರಗ ತನ್ನೆ ಭಾರಿ ಭಕ್ತಿ ಎಂಕಲ್ನೆ ನನ್ನ ಅಣ್ಣ ಉಮೇಶ್ ಅಣ್ಣ ಬಂದರೆ ನೇಮಣ್ಣ ಭಾರಿ ಕುದರ್ಬೇಕು ಆರು ಪ್ರಶಾಂತ್ ಪೈಕಲ್ನ ಜೀಪುಡು ಹೋಗ್ತದೆ ಎಲ್ಲೆಲ್ಲ ಹೋಗ್ತದೆ ಏನದು ಜೀಪುಡು ಆಡೇ ಹೋಗ್ತದೆ ಫೋನಾಗ ಮಕ್ಳಿಗೆ ಗೊತ್ತು ಮೇರು ಪಾಪ ಲೈಟ್ ವಾಡ ಗೊತ್ತು ಜನ ಗೊತ್ತಾದ ಅಪ್ಪ ಮಗಳು ಮನೆಯಲ್ಲಿ ಅವು ಐದು ಲೈಟ್ ವಾಡ ಐದು ಚೆಕ್ಕ ಮೇರೆ ಲೈಟ್ ವಾಡ ದುಂಬನ ಲೈಟ್ ಆಫ್ ಜೀಪದ ಲೈಟ್ ಬಂದು ಐದು ವಾಹನ ಸ್ಟಾರ್ಟ್ ಲೈಟ್ ಆಫ್ ಆತರ ತನ್ನ ನೇರು ಬಂದಿದೆ ನಿಮಿಷ ಅವು ಇಂಚೆಂಚನ ಮಾಲ್ಪ ಲೈಟ್ ವಾಡಿ ಹೆಂಗಿತ್ತಲ್ಲ ರೋಮ ಕೇಳಿ ಕಂಡೇರಿ ಅವೇನು ಅಂಜಿ ನಮ್ಮ ಪ್ರಾರ್ಥನೆ ಮತ್ತೆ ಬಿಟ್ಟಿಗೆ ಲೈಟ್ ಆನ್ ಒಂದು ನಡತಿನ ಅವಳ ಆತು ಪಟ್ಟ ತಿಕ್ಕು ನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಎತ್ತು ಉಂಡು ದಯಪಂಡ ಈ ಕಂಟ್ರಿ ಮಲ್ಪುನ ನಮ್ಮ ಊರ್ಡೆ ಕುದ್ರು ಕಂಟ್ರಿ ಮಲ್ಪುನಲ್ಪ ಅಬಕಾರಿ ಇಲಾಖೆದ ಅಲ್ಪ ರೈಡ್ ಮಲ್ಪುನಾಗ ಅಕ್ಕಲ ಸ್ವಾಮಿ ಕೊರಗಜ್ಜ ನೀನಲ್ಪ ಅಕ್ಕಲಿಗೆ ಉಪ್ಪಡದ ವಾಸನೆ ದಿಕ್ಕದು ಅಕ್ಕಲ್ ಪೋತಿನುಂಡು ಎತ್ತೋ ಘಟನೆ ಒಂಜಿ ಚೊಂಬು ಕಂಟ್ರಿನ ಕ್ರೈಸ್ತ ಬಂಧುಲಲ್ಪ ಮಲ್ತೊಂದು ಉಪ್ಪುನಂಚಿನ ಪೊರ್ತು ಒಂಜಿ ಚೊಂಬು ಕಂಟ್ರಿ ಸುರುತ ಇನ್ನು ತಡ್ಯಾರ್ದಿ ಪೇರು ಅಜ್ಜಾಗಂದು ಆತು ಒಂಜಿ ಸರಳತೆಗೂ ಒಳಿಯುನಂಚಿನ ಶಕ್ತಿ ಹೌದು ಎಂಚಿನಾಗಲು ಸೊತ್ತು ಮಲ್ಪಿರಂದತ್ತೆ ಅಕಲ್ನ ಬದುಕಿಗೆ ಆಸರೆ ಆಪನ ತೊಂದರೆ ಮಲ್ತಿ ಬೆಟ್ಟಿಗೆ ಅಕ್ಲಿಗೆ ತೊಂದರೆ ಆಪನ ಮುಗ್ಧ ಭಕ್ತಿಗೆ ಒಲಿವೇರು ಮುಗ್ಧ ಭಕ್ತಿಗೆ ಒಲಿವೇರು ಅತ್ತೆ ಅಂಚ ಕೊರಗತನ್ಯ ದೈವದ ಈ ಆರಾಧನೆ ವ್ಯಾಪಾರೀಕರಣ ಒಂದುಂಡು ಪಣಪನ ಪಾತೆರ ವೀಕ್ಷಕ ಬಂಧುಗಳು ನಿಖಲು ಮಾತೆರ ಲೆಪ್ಪು ಕೊಡ್ದು ಪಾತೆರಡು ಆಜಿ ಮೂಜಿ ಆಜಿ ರೆಡ್ ಮೂಜಿ ವರ್ಮ 4010 ಒಂದು ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಸಂದೈತ ಬೆಂಗಳೂರು ಒಂದು ಸಂದೈತ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ನಿಖಲು ಮಾತೆರ ಲೆಪ್ಪು ಕೊಡ್ದು ಪಾತೆರಲೆ ಪ್ರಸ್ತುತ ಕೊರಗತನ್ಯ ದೈವದ ಬಗೆಟ್ ಒಂಜಾತು ಜನಕುಲು ಬೇನೆ ಬೆಸರು ದೇಶ ವಿದೇಶದ್ದು ಒಂಜಿ ಮೂಲ ಸ್ಥಾನಕ್ಕೆ ಬನ್ನಗ ಅತ್ತಂಡ ಬೇತೆ ಬೇತೆ ಕಡೆ ಬನ್ನಗ ಅಕ್ಲಿನ ಮಂಗಕೋಲ ಕಟ್ಟವನಂಚಿತ್ತಿನ ಒಂಜಿ ಪಾತೆರ ಅಕ್ಲಿನ ಮಂಗೆ ಮಲ್ಪುನಂಚಿತ್ತಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಆಪುಂಡು ನೆಕ್ ಮಾತೆರ್ಲ ನಮ್ಮ ಪ್ರಸ್ತುತ ಕಾಲಘಟ್ಟಡು ಉತ್ತರ ಕೊರ್ಪನ ಅಕ್ಲಿಗೆ ಸಮಾಜಕ್ಕೂ ಸರಿಯಾಯಿನಂಚಿತ್ತನ ಜ್ಞಾನ ಕೊರ್ಪನಂಚಿತ್ತನ ಕೆಲಸ ಅವಡು ಇತ್ತೆ ವ್ಯಾಪಾರೀಕರಣ ಅಂದ ನಮ್ಮ ಪಂಪ ಇತ್ತೆ ಕೊರಗತನ್ಯ ದೈವಗ ದುಂಬುದ ಮೂಲೋಡು ಅಗೆಲು ಕೊರ್ಪನ ಕ್ರಮಂಚ ದುಂಬುದ ಮೂಲೋಡು ಅಗೇಲಿಂಚ ಅಂದ ಕೇಳ ಅಜ್ಜ ಕೊಂಚಿ ಪ್ರಾರ್ಥನೆ ಮಾಡ್ತದ್ದು ಸುರುಕು ನಮ್ಮ ತಡ್ಪೆದ ಅಗೇಲು ಕೊರ್ಪಿನ ಕ್ರಮ ತಡ್ಪೆದ ಅಗೇಲಿಡು ನಮ್ಮ ಒಂದು ಸೇರ ಅರಿ ನುಪ್ಪು ಅದಕ್ಕೆ ಕುಡು ಬಸಾಲೆ ಬಕ್ಕ ಮೀನು ಉರ್ಪೆಲಾಡ್ತಾನೆ ನುಪ್ಪು ಉರ್ಪೆಲ ಬಕ್ಕ ಅದಕ್ಕೆ ಕುಡು ಬಸಾಲೆ ಕುಡು ಬಸಾಲೆ ಕಜಿಪು ಬಕ್ಕ ಒಂಜ ತೇಡೆ ಒಂಜಿ ಇಷ್ಟಾರ್ಥವಾಯಿನ ಕಜಿಪು ಒಂದ್ ತೇಡೆ ಐದು ಬಕ್ಕ ಕೋರಿ ಐದಕ್ಕ ಉಪ್ಪಾಡು ದಾಲಜಿರಲ್ಲ ಲಿಂಬೆ ಪುಳಿತ ಐನು ನಮ್ಮ ತುಂಡು ಉಪ್ಪು ಬಾರ್ದು ಪೊರ್ನ ಐತಾತು ಮಲ್ಲ ಓಲಜ್ಜಿ ಪಂಡ ಅಜ್ಜನ ಕಟ್ಟಡಿ ಉಂಟು ನಮ್ಮ ಒಂಜಿ ವಿಮರ್ಶಾತ್ಮಕವಾದ ತುಂಡುಂದಂಡ
ಮನುಷ್ಯಗ ಆಡಂಬರದ ಬದುಕು ಮುಖ್ಯತ್ತೆ ಅತೆ ಅಂದ್ ತ್ರಾಣ ಕೊರಪಿನ ಕುಡಿನ ಕುಡುವರಿ ಬಣ್ಪ ಕುಡರಿ ಬಣ್ಪ ಓ ಕುಡುಬಕಾರಿ ನಮ್ಮ ತುಳುವನೆಲೆಟ್ಟು ನಮ್ಮ ಧಾನ್ಯ ಬಿತ್ತು ಬಣ್ಪ ಅಂದ್ ಇನ್ನು ಮೂಜಿ ಬುಳೆ ಅಂದಂಡ ಐತ ನಡುಡು ಧಾನ್ಯ ಕುಡುಬಳೆ ಪವನ ಕ್ರಮ ಉಂಡು ಕುಡುಕು ಬಾರಿ ಮೌಲ್ಯ ಬಸಳೆ ನಂಗೆ ಸಂಪು ಕೊರ್ಪನ ಸೊತ್ತು ಅವೇನು ಇಲ್ಲಲ್ ತಿಕ್ಕುನೇನು ಬಲಸುನ ಕ್ರಮಕುಲ ಅತೆ ಐಟ ಮೆಚ್ಚುನ ಕ್ರಮ ದೈವ ಸರಳವಾದ ಅವೇನು ಬಲಸುನ ಅಂಚಿತ್ತನ ಕ್ರಮ ಎಂಚಂದಿರು ಪನೊಂದು ಕರೆ ಕಾತೊಂದುಂಡು ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹೊಲ್ತರದು ಹಲೋ ನಮಸ್ತೆ ಹಲೋ ಏನ ಮುಲ್ಕಾಡು ಏರು ಅಶೋಕ್ ಮುಲ್ಕಾಡು ಅಶೋಕನ ಪನ್ಲೆ ಮುಲ್ಲಗಾಡ್ ಹಿಡ್ದು ಪನ್ಲೆ ಇಟ್ಲೆ ಮಧ್ಯಾಹ್ನಕ್ಲ ರೋಹಿತ್ ಅನ್ನಕ್ಲ ಇದಕ್ಲ ನಮಸ್ಕಾರ ನಮಸ್ಕಾರ ಸೋಲ್ಮೇಲು ಯಾನಕ್ಕೆ ಕೇನು ದಾನೆ ಬಂದ ನಮ್ಮ ಕೊರಗಜ್ಜನ ಈ ಗಂಧ ಹೂವು ಒಂದು ಸರಿ ಗೊತ್ತಿದ್ದು ಸರ್ ಐತ ಬಗ್ಗೆ ಯಾರು ಕಾಲ್ ಮಾಡ್ತಿದ್ವಿ ಕೊರಗಜ್ಜಗೆ ಗಂಧ ಒಂದಿರೆ ಸ್ಪಷ್ಟತೆ ಇಜ್ಜಿ ಎಡ್ಡೆ ಪ್ರಶ್ನೆ ಅಂದ ಇತ್ತ ಪಂಡ ದಾನೆ ಬಂದ ಇತ್ತ ಪ್ರತಿಯೊಂದು ರಿಕ್ಷೋರ್ಲ ಒಂದು ಸ್ವಾಮಿ ಕೊರಗಜ್ಜನ ಗಂಧ ಅಂತ ಕರಿಗಂಧ ಅಂತ ಬಾರ್ಬೇರೆ ಆಯ್ತು ನಿಜವಾದ ಇತ್ತಂದು ಸರಿ ನೋತು ಜಂಗ್ಲಿಗೆ ಐಚೂರಿಗೆ ಪ್ರಶ್ನೆ ಇಲ್ಲ ದಾದ ಬಣ್ಣ ರೋಹಿತಣ್ಣ ಕೊರಗಜ್ಜನ ಗಂಧ ಮೂಲ ಕಪ್ಪುದ ಗಂಧ ಅತ್ತು ಯಾಕೆಂಡ ಒಂದು ಮೂಲವಾಯಿನಂಚಿನ ಎಂಕಲು ಕೊರಗಜ್ಜನ ಈ ಕೊರಗ ಜನಾಂಗವನ್ನು ಅಸ್ಪೃಶ್ಯತೆ ಮಲ್ತಿನಾಕಲು ಕೊರಗಜ್ಜೆ ಬೋಡಕ್ಲಿಗ ಅಪ್ಪಗ ಕೊರಗ ಜನಾಂಗದಕ್ಲೆ ಪಂತಿನಂಚಿನ ಮೂಲವಾಯಿನಂಚಿನ ಕಟ್ಟಿಂಚೆಕೆಂಡ ಅಕ್ಕಲು ಪುಂಚದ ಮಣ್ಣು ಪ್ರಸಾದ ರೂಪಡು ಕೊರೊಳಿ ಪನ್ಪಿನೊಂದು ಕರಿಗಂಧ ಮೂಲ ಒಂದು ಕೇಂಡ ಬಬ್ಬು ಸ್ವಾಮಿನ ಕೋಡಿಗಂಡಾಲ ಗುತ್ತು ಕೊಡಂಗೆ ಬಣ್ಣಾರ ಚಾಬಡಿ ಇಲ್ಲೇ ಪೋದು ಮಲ್ಲಾದ ನನ್ನ ಒಂಜಿ ಪೊರ್ತುಡು ಕರಿಗಂಧ ಕಂಚಿನ ಅಡ್ಕದ ಮಿಂಚಿನ ಗುವೆಲ್ ಹಿಡಿದು ಬತ್ತಿನಂಚಿನ ನಾಗದೇವಿಯನ್ನ ಒಂಜಿ ವರಪ್ರಸಾದ ಬತ್ತಿನಂಚಿನ ಮೂಲ ಪ್ರಸಾದ ಕೇಂಡ ಕಟ್ಟೆಡ್ ಕೊರಗಜ್ಜೆಗಳ ಕೊರೊಂದುಲ್ಲೇರು ಐನು ತಪ್ಪುಂದುಲ ಪಂಡ್ರೆ ಅಪ್ಪುಜಿ ಕೆಲವೊಂದು ಕುಂಕುಮಲ ಕೊರೊಂದುಲ್ಲೇರು ನೆಟ್ ದಾತು ಗೊತ್ತುಂಡೆ ರೋಹಿತಣ್ಣ ನಮ್ಮೊಂದು ವಿಶ್ಲೇಷಣೆ ನಮ್ಮನೆ ಸರಿಯಿಂದ ನಮ್ಮ ಸರಿಯಿಂದ ಬಂದ್ಮೇಲೆ ಅಪ್ಪುಜಿ ಪ್ರತಿಯೊರಿಗೆ ಇನ್ನಿತ್ತೆ ಕರಿಗಂಧ ಅಕಲ್ನ ಮೊಕಲ್ನ ಅಂದ ಪಂಡ್ರೆ ಸಾಧ್ಯ ಅವೇನು ಏರ್ಲ ತೂತಿನ ಕುಲಿಜ್ಜಿ ಏರ್ಲ ತೂತಿನ ಕುಲಿಜ್ಜಿ ಇತ್ತೆ ದೈವದ ಕೊಡಿಯಾಡು ಇಂಚಿದ ಮರಗಿಲ್ಗೆ ಬತ್ತಂಡ ಜುಮಾದಿಗಾವಡು ಇಂಚಿದ ದೈವಳೆಗೆ ತರೆತ್ತಿನ ಗಂಧ ಕೊರ್ಪೇರು ಅವೇ ಅಂಚಿಕೊಂಡ ಮಂಜೊಲ್ದ ಪೊಡಿಯಿಂದ ಕೊರ್ಪೇರು ಅಪ್ಪಗ ಆ ಊರ್ದ ಕಟ್ಟು ಐಕ್ ಬೊಕ್ಕೋ ನಮ್ಮ ಒಂಜಿ ಕತೆಕ್ಲೇನು ನಮ್ಮ ದುಂಬುದ ಪುರಾಣ ಕತೆಕ್ಲೇನು ನಮ್ಮ ಬಾಕಿದೆಟ್ಟು ಪುರಾಣ ಕತೆ ನಮ್ಮೆಟ್ಟು ಸಂದಿದ ಕತೆಕ್ಲೇನು ಪೂರ ಜೋಡಿ ಒಂದು ಪಾಪ ಅಂಚಾದ ಐತ ಬಗ್ಗೆ ವಿಶ್ಲೇಷಣೆ ಮಲ್ಪನ ಬೊರ್ಚಿಂದ ಬಣ್ಪನ ದಾಯಿ ಗೊತ್ತುಂಡ ಗಂಧ ಬಣ್ಪನ ಉಪ್ಪುನು ದಾಯೆ ಒಂಜಿ ಮಣ್ಣೇ ಗಂಧ ಪ್ರಸಾದ ಅಂದ ಬಣ್ಣ ಆಕಲು ಪುಂಚದ ಮಣ್ಣು ಕೊಡ್ತೇನೆ ಸರಿ ಉಂಡು ತುಳುನಾಡು ಒವೇ ಸತ್ಯೋಗು ಗಂಧ ಹೋಗೆಂಡ ಮಣ್ಣೇ ಗಂಧ ಅತೆ ಅವ ಆ ದೈವಗುಲ ಮಣ್ಣುಡು ಎರ್ತೆ ಜಪ್ಪೆಲಿಜ್ಜಿ ಮಲ್ಲಾಯ ಪಾಪದ ಎಂದಿಜ್ಜಿ ಅದೇ ಅಪಗ ಮಣ್ಣೇ ಗಂಧ ಪ್ರಸಾದ ತೀರ್ಥ ನಮ್ಮ ತುದೆ ನೀರು ಬಣ್ಪೇರು ತುದೆ ನೀರಿಡಿದ ಪವಿತ್ರವಾಯಿನ ತೀರ್ಥ ಇಜ್ಜಿಂದ ಬಣ್ಪೇರು ಅಂಜಾನಾಗ ಐತ ಬಗ್ಗೆ ನಮ್ಮ ಪೊಕ್ಕಡೆ ಗೊತ್ತಾಂಡೆ ಈರಿತ್ತೆ ಇತ್ತೆ ಈರಲ್ಲಿ ತಪ್ಪುಡು ದಿಕ್ಕುವಾರೆ ಈರದಾಗಂಡ ಈರು ಒಂಜಿ ಆರ್ಕೆನ್ನೆ ಕೊಂಚ ಅರ್ಥ ಉಂಡು ಎಂಜಿನ ಕೇಳ ಅಲ್ಪ ಕಾಣಿಕೆ ಡಬ್ಬಿ ಅತ್ತಲ ಓಲ ಸೊತ್ತು ದಕ್ಕದು ಒಂದು ಕಂಡದು ಪೋಂಡು ಒಂಜಿ ಕೋಡ್ದಪ್ಸ ನೋಡು ಆ ಕಂಡದು ಪೋನಾಗ ಆ ಕೋಡ್ದಪ್ಸ ಅಂದ ಪುದರಿಜ್ಜಿ ಅವಳು ಕೊರಗಜ್ಜನ ನೀಡಿ ಪವಾಡ ಅಂದ್ ಬಂಡೇರು ಅಪ್ಪಗ ಅವೇನ ಕಲ್ಲು ಸರಿ ಹಾಕಲು ದಯಕೆಲ್ಲ ಅವಳು ಮೂಲವಾಯಿನ ಶಕ್ತಿ ಪುನು ಬಬ್ಬು ಸ್ವಾಮಿ ಈ ಗೇಟ್ ಕಾವದ ಶಕ್ತಿ ಪಂಡ ಆಮೇಟ್ ಸಂಕಲ ಗುಲಿಗೆ ಅದು ಪೊಡಿ ಈ ಮೇಟ್ ಕೊರಗಜ್ಜಿ ಮುಕ್ಕಲು ಗೇಟ್ ಅಧಿಕಾರ ದಕ್ಕಲು ಅಪ್ಪಗ ಸೂತ್ರದ ಕಲ್ಪನಾಗ ಮುಕ್ಕಲು ಪೂರ ಈ ಚಾನಲ್ ಅದು ಪಡು ಮಾಧ್ಯಮ ಅದು ಪಡು ಪೂರ ಅವು ಕೊರಗಜ್ಜನ ಕ್ಷೇತ್ರ ಅಂಡು ಅವು ಕರಿಗಂಧೊಂದು ಪನ್ಪಿನಂಚಿನ ಉದ್ದೇಶ ಆತ ಐತ ಬಗ್ಗೆ ಪಾತ್ರ ನಮಸ್ಕಾರ ಏರ್ ಪಾತ್ರಂದಲ್ಲ ಹೊಲ್ತರು ಸದಾನಂದ ಮಾರಾಡ ರೋಡ್ ಸದಾನಂದಣ್ಣ ಸೋಲ್ಮೇಲು ಹಿಂಗ್ ಸೊಲ್ಮೇಲು ಎರಡು ಜನಕ್ಕೆ ಸೊಲ್ಮೇಲು ರೋಹಿತಣ್ಣಗೆನ್ನ ಪರಿಚಯ ಉಂಡು ಸದಾನಂದ ಸದಾನಂದ ಬೂಡ್ದು ಬೊಟ್ಟು ಶಾಂತ ಅಲ್ವಾ ವ್ಯಾಪಾರೀಕರಣ ಬಂದ ಇಂಚ ಆತನ ಗೊತ್ತಂಡೆ ಕೆಲವು ಅಜ್ಜನ ಕ್ಷೇತ್ರಗಳು ಒಂಜಿ ದೈವ ನಮ್ಮದಿತ್ತ ಐಟ್ ಅಜ್ಜಲ್ಲ ನಮ್ಮ ಅಕ್ಲೆ ಪ್ರಸಾದ ಕೊಂಡು ಅನ್ಪಿನ ಒಂಜಿ ಪ್ರಸಾದ ಕೇಂದ್ರ ಅನ್ಪಿನ ಕೊಂಚ ನಿಕ್ಲು ಏನ ಅವಳೊಂಜಿ ನಂಬೋಡು ಅನ್ಪೇರು ಅಪ್ಪಗ ಅಕ್ಲು ಅಜ್ಜನವಳು ದಾ ಇಂಕ್ಲೆಗ ಅವು ಇಜ್ಜವನ್ನ ನಿಕ್ಲು ನಂಬುಲೆ ಅಜ್ಜ ನಿಕ್ಲ ಪಿರಾಡು ಬೈದೆ ಅನ್ಪಿನಿ ಭಕ್ತನಿ ಎಂಚವನ್ನಂಡ ಈ ಅಜ್ಜನ ಕ್ಷೇತ್ರದವಳು ಇತ್ತೆ ಕೆಲವು ದೈವలని ಸ್ವಂತ ಕೊಲೆ ಒಂಜಿ ಜನಕ್ಲೆ ಆಡಂಬರ ಪಡೋದು ರಾವ್ ಗುಲಿಗನ ಅಥವಾ ಸಂಕುಲ್ ಗುಲಿಗನ ನಮ್ಮಂದು ಬರ್ಪಿನಿ
ದಯ ಪಂಡ ಎಡ್ಡೆ ಎಡ್ಡೆ ಓ ಕಾರ್ಮಿಕದ ಸತ್ಯಲಲ್ಲ ಅವನ್ ಬೇಗ ಅವಳ ನಂಬಳಿಕೆ ಮಾಡ್ಕೊಂಡು ಬಣ್ಣ ಮೂಲ ಇಂಚೆ ಇಂಚೆ ಉಣ್ಣು ಅಲ್ಪ ದಾದಾಪನ ಬಂಡ ಸಭೆ ಸೇರ್ನು ಒಂದು ಜಾತ್ ದುಡ್ಡು ಹಾಕ್ಲೆ ಬೂರ್ನು ಕಾಣಿಕೆ ಅಂಚಾಗ ಈ ಅಜ್ಜನ ಒಂದೇ ಕುದಾಡ್ ಕೆಲವು ದೇವಲೆ ನಮ್ದು ಕಾಸು ಮಲ್ಪಣೆ ಒಂದು ಉದ್ದೇಶ ಆಗ್ಬೋದು ಕೆಲವು ಕಡೆ ತಗೊಂಡ್ಲೆ ಅವಳು ಖಾಲಿ ಹಾಕಲ ಒಂದು ಇಲ್ಲದ ಸತ್ಯ ಲುಪ್ಪ ಆ ಇಲ್ಲದ ಸತ್ಯದೊಟ್ಟು ಮೊಕ್ಳಂಜಿ ಅಜ್ಜನ ದಯವಂಡ ಭಕ್ತರಿತ್ತನ್ನ ಮಾತ ಕಾಂಡೆಡ್ ಪಣ್ಣಿನ ಬೈಯಾಡು ಸಿಗುತ್ತಿದ್ದು ಬೈಯಾಡು ಪಣ್ಣಿನ ಕಾಂಡೆಡ್ ಸಿಗುತ್ತಿ ಕೊಟ್ಟಿನ ಸತ್ಯವನ್ನ ಪ್ರಾರ್ಥನೆ ಪಟ್ಟದ ಅಜ್ಜಿ ಆ ಸಾನ್ನಿಧ್ಯೋಡು ಅವು ಉಪ್ಪನಾಗದ ಅಲ್ಪ ಈ ವ್ಯಾಪಾರೀಕರಣ ಅಂಜನ ಅದ ದಯವಂಡ ಅವಳು ಒಂಜಿ ದೈವನ ಒಂದು ಬಾಕಿದ ಪೂರ ದೈವ ನಮ್ಮಂದು ಅರ್ಪಿನಿ ಈ ಮಕ್ಳೇನು ಅವಳು ನಿಕ್ಲು ಅವು ಕೊರೋಡು ಒಂದು ಕೊಡೋದು ಅಜ್ಜೆ ಓಲ್ಲ ಎಂಜಿನ ಬೋರ್ಡ್ ಕೆಂದಿದ್ದೇನು ಅಜ್ಜೆ ಕೇಂದಿನ ಬಣ್ಣಂಜಿ ಅರೆಗೆ ತಡ್ಪದಾಗಿ ಮಾತ್ರ ಕೊಡ್ಲೇ ಬರ್ತದೆ ಅಥವಾ ಒಂಜಿ ಬೀಡ ಚಕ್ಕುಲಿ ಅಥವಾ ಒಂಜಿ ಕಲಿ ಒಂದು ಕ್ವಾರ್ಟರ್ ಅಜ್ಜೆ ಒಳ್ಳೆ ಕೇಂದಿದ್ವಿ ನನ್ನ ಮಲ್ತೊಂಬೈದು ನಾವು ಕೊರೋಡು ಒಂದು ಕೊಡೊಂದು ಇನ್ನು ವ್ಯಾಪಾರೀಕರಣ ದಾಯಕ್ ಕೊಡೋದು ಮಲ್ಪೆ ಗೊತ್ತಾಗ ದಯ ಬಂಡ ಹಾಕ್ಲಿಕ್ಕೆ ಕೆಲಸಕ್ಲೆ ದಾಲಪ್ಪುಗೆರಿ ಅಜ್ಜದ ಮಾತ ದೈವಲ್ ನಮ್ಮನು అయినా ಕಾಸು ಮಲ್ಪು ಅವಳು ಬಕ್ಕ ದಾದಲ್ಲ ಬಲ್ಮೇಲೆ ದೇವರ ತಿರು ಬರ್ತೀನಿ ಬಲ್ಮೇದು ಹೋದ ಅವಳು ನಿಕ್ಲು ಇಂಚ ಮಲ್ಪೋಡು ಅಜ್ಜನ ಅವಳು ನಂಬೋಡು ಇಂಚೆನೆ ನಮ್ಮ ಒಂದೇ ಬೈತೀನಿ ಅಜ್ಜ ಓಲ್ಲ ಕಲ ಬೆರಿ ಬತ್ತೊಂಬತ್ತಿನ ಸತ್ತಲು ಯಾನ್ ಪೀನ ಮಟ್ಟಿಗೆ ಒಳ್ಳೆದಿ ದಯವಂಡ ರೋಹಿತುಲ್ಲಾಲಗಳ ಗೊತ್ತು ಇಂಕ್ಲವರ ಒಟ್ಟಿಗೆ ನಮ್ಮ ಕುಡ್ಲಾಡವರ ಕೊಲ್ದಿತ್ತ ನಮ್ಮ ಎಮ್ಮೆ ಕೆರೆಟ್ ಅಜ್ಜ ಒಂದು ಕಾಣಿಕೆ ಡಬ್ಬಿ ಒಂದು ಬಾಡ್ದಿತ್ತೇನೆ ಪ್ರಾರ್ಥನೆ ಮಾಡ್ತಿದ್ದೀನಿ ನಿಜವಾದ ಕಲ್ವೆ ಬೈದೋಡು ಓಡೆ ಬೈದೋಡು ಕುತ್ತಾರ ಬೈದೋಡು ಅಪ್ಪ ಅಕ್ಕುಲೆಂಜಿನ ಬಂಡ ಕೆಲವೊಂದೇ ತಕ್ಕಳು ಎಂಕ್ಲು ಅವೇನು ನಂಬಿಯ ಎಂಕ್ಲು ಅವಳು ಹೋದು ಪ್ರಾರ್ಥನೆ ಮಾಡ್ಕೊಂಡ ಅವಳು ಬರ್ತೇನೆ ನಿಜವಾದ ಆ ಪಾಡ್ದಿನ ವ್ಯಕ್ತಿ ಇತ್ತೆ ಬರ್ತಿ ಹಾಕ್ಲಿ ಆಮೇಲೆ ಉದಾಹರಣೆ ಬಂಡ ಅವಳ ಎಮ್ಮೆ ಕೆರೆ ಸ್ವಲ್ಪ ಆಚಾರವಿತ್ತು ಉಂಡು ಆ ಶರಣೊಂದು ಬೈದಿನ ಅಡೆಗಿ ಅವೇನು ಪ್ರಚಾರ ಅಂತ ಬಂದ ಎಂಕುಳು ಮುಲ್ತುದಾಡೆ ಪಾದಯಾತ್ರೆ ಮಲ್ತೀನಿ ಅಜ್ಜೆ ಬರ್ತೀನಿ ಮನೆ ಸುಳ್ಳು ಪಾದಯಾತ್ರೆ ಮಲ್ತಿದ್ದು ಅಜ್ಜ ನಿಜವಾದ ಕುತ್ತಾರ್ಗೆ ಬೈದೋಡು ಆ ಕಲ್ವೆ ಕುತ್ತಾರ್ಗೆ ಬೈದೋಡು ಎಮ್ಮೆ ಕೆರೆ ಕೆಂಚ ಏನನ್ನ ಕೈಗೊಳ್ಳೆ ನಾನು ಕುಳ್ಳದೆ ರೋಹಿತ್ ಅವರೆಲ್ಲ ಎಲ್ಲ ಒಟ್ಟಿಗೆ ಕುಲ್ದೀನಿ ಅಂತ ಹೇಳಿದಾಗ ಈ ವ್ಯಾಪಾರೀಕರಣ ಬಂದ ಮಲ್ಪನಕ್ಲಿ ನಮ್ಮ ಸರಿಯಾದ ನಿಕ್ಳು ರಾಜ್ಯ ಎಡ್ಡ ಉತ್ತರ ಕೊರೆ ಹಿಡ್ದಾಂಡ ಜನಕ್ಕೆ ಒಂಜಿ ನಂಬಿಕೆ ಎಂಚಿನ ಬಂದೇನು ದಯವನ್ನು ಕೋಳದ ದಿನ ಎಂಕಲ ಸಾನ ಒಂದು ಮಡಿಕೇರಿ ದಾಖಲು ಬರ್ತಿತ್ತು ಯಾಬಣ್ಣ ನಿಕ್ಕಲ್ನ ಔಷಧ ಒಂಜಿ ಇತ್ತುಂಡ ಬಣ್ಣ ಐಸಿಯು ಇತ್ತರಿಗೆ ಎಮರ್ಜೆನ್ಸಿ ದಯವಣ್ಣ ಬದುಕುನ ಸ್ಥಿತಿ ಇಜ್ಜಾನ ಆಂಡ ಅಕ್ಕಳು ನಾಡೊಂದು ಬತ್ತು ಎಂಕಲ 8 ಗಂಟೆ ರಾತ್ರಿಗೆ ಎಂಕಲ ಅಮಾರಾಳ ರೋಡ್ದ ಸಾನ ಬರ್ತೇನೆ ಯಾಕೆ ಯಾನ್ ಈತೆ ಬಂದ ನಿಕ್ಲೆಗೆ ಒಂಜಿ ಔಷಧ ಒಂದಿತ್ತುಂಡ ಅಜ್ಜಲ ದೈವರಾಜನ ಗಂಧ ಕೊರ್ಪೆನ ದೈವರಾಜನ ಗಂಧ ಅಜ್ಜನ ಪ್ರಾರ್ಥನೆ ಮಾಡ್ತು ಕೊರ್ಪೆ ನಿಕಲ್ ಔಷಧ ಇತ್ತಂಡ ಅಜ್ಜ ನಿಕ್ಲೆ ಒರ್ತಿ ಕೊರೋರು ಬಂದು ಮೂಜಿ ನೋಡ್ದು ಕೊಡ್ದಿತ್ತೆ ಅಂಡ ಕೋಡೆ ಹುಷಾರಾದ ಎಂಕಲ ಸಾನ್ನಿಧ್ಯ ಶರಣಾದ ಗೊತ್ತಿನ ಅಪ್ಪಾಗ ಅಜ್ಜ ನಾವು ವ್ಯಾಪಾರನೆ ಕಣ್ಣತ್ತು ಗಂಧ ಕೊರಪು ನಂದ ನಮ್ಮ ಕರಿಗೈತೆ ಕೆಲವು ಸಾನ್ನಿಧ್ಯ ರೋಹಿತುಲ್ಲಾಲ್ ಬಂದಿರು ಕೆಲವು ಕರಿಗಂಧ ಅಂತಂದು ಸರಿ ದಯಬಂಡ ಕರಿಗಂಧ ದೈವರಾಜನ ಅಡಿಟ್ಟು ಮಾತ್ರ ಕೊರಡು ಅಥವಾ ಅವಳು ಎಂಕಲ ಸಾನ್ನಿಧ್ಯ ಅಜ್ಜಂಡು ಎಂಕಲ ಅವಳು ಕಟ್ಟಿನಕ್ಲು ಬಂದು ನೀತೆ ಎನ್ನ ಸಾನ್ನಿಧ್ಯ ದೈವರಾಜ ಇಪ್ಪುನು ಆರು ಪನ್ನಕ ಯಾಮಲ್ಪುನ ಅಪಗಂಡ ಅಜ್ಜ ಮೂಲು ನಿಕ್ಲು ಗಂಧ ಕೊರೊಂದಿಲ್ಲ ರವೇ ಗಂಧನ ಅಜ್ಜ ಕೊಡ್ಲೆ ಎಂದು ಬಂದಿತ್ತೇನೆ ಕರಿಗಂಧನ ಕೊರಪ ಕೆಲವು ವ್ಯಕ್ತಿನಗಳು ಕಟ್ಟಿನಕ್ಲು ಬರ್ತಾರೆ ಏರ್ ಬನ್ನಿಕ್ಲೆ ಕರಿಗಂಧ ಕೊರೋಡು ಅಜ್ಜನವನು ಕುಂಕುಮ ಕೊರೋಡು ಬಂಡೇರು ಮತ್ತೊಂದೇನು ಎಂಕುಲು ತನಿಕ್ಲು ಒರಿಯೇರು ಒಂಜಿ ಬತ್ತ ಪಂಡಾರಡ ಎಂಕು ಓವೇನ ನಮ್ಮದು ಕೊಡು ಗಂಧ ಕೊಟ್ಟಿನ ಸಮಸ್ಯೆ ಆಯ್ನ ಮೂಲತೆ ಅಂದಂದು ಸಮಸ್ಯೆ ಆಯ್ನ ಮೂಲ ದಯವಂಡ ದೈವರಾಜನ ಅಡಿ ಕೊಟ್ಟು ಕರಿಗಂಧ ತಂದೆ ಬೇತ ಓ ಗಂಧಲ ಕೊರ್ರೆಲೆಜ್ಜಿ ದೈವಣ್ಣ ಎಂಕ್ಲು ನಮ್ಮಂದು ಬೈದು ಸುರುಟಾಳು ದೈವರಾಜನ ಎಂಕಲ ಸಾನೆ ಸದಾನ 121 ವರ್ಷ 121 ವರ್ಷಡ್ಲ ಅಜ್ಜ ಉಂಡು ಅವ್ಳು ಕೊರೊಂದು ಬೈದಿನ ಕರಿಗಂಧನೆ ಇತ್ತೀಚೆಗೆ 1-2 ಜನ ಎಂಕ್ಲೇನು ಪಗತ್ತದ ಮಲ್ಪನೆ ಕಲ್ಪನೆ ಅವು ಅಜ್ಜನ ಗಂಧ ಅವು ಅಥವಾ ಕುಂಕುಮ ಕೊರಡು ಬಂಡೆ ಅಪ್ಪ ಆಡಿದ ಮತ್ತೆ ಎಂಕ್ಲು ಕುಂಕುಮ ಸತಿ ಕೂಡ ಅರ್ತಿದಕ್ಕೆ ಎಂಚೆ ಎಂಕ್ಲು ಹಿರಿಯಾಕ್ಲು ಇಂಚ ಕೊರೊಂದು ಬೈದಿನ ಅಪ್ಪಗೆ ಈರು ಬಂದಾದ ಕೆಂಡ ಕೋರ್ದಬ್ಬು ದೈವದ ಗಂಧ ಕರಿಗಂಧ ಆಯ್ತ ಆಧೀನ ಶಕ್ತಿ ಆದಿತ್ತಿನ ಮಾತ ಶಕ್ತಿಗಳ ಕೋರ್ದಬ್ಬುನ ಪುದರ್ಡು ಗಂಧ ಕೊರ್ಪನಿ ಆ ಕೋರ್ದಬ್ಬುನ ಅವು ಸರಿಯಾಯಿನ ಪಾತರೇರ್ನ ಭಾರಿ ಶೋಕದ ಪಾತರೆ ಇರಿಗೆ ಸಮಸ್ತ ವೀಕ್ಷಕ ಬಂಧುಗಳನ್ನ ತಿರ್ದ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತಂದಲ್ಲ ರೋಹಿತನ ದಾದಗೆಂಡ ಮೂಲಂಜಿ ಸಂಗತಿ ಉಂಡು ನಂಬುನು ಈ ಶಬ್ದದ ಅರ್ಥ ದೈವಾರಾಧಕರಿಗೆ ನಲ್ಲ ತಿಕ್ಕದಿಚ್ಚಿ ನಂಬುನು ಮಂಡ ದಾದ ಅಂದ್ ನಂಬುನು ಮಂಡ ದಾದ ಇತ್ತೆ ಕೊರಗತನಿಯ ದೈವಡೆ ಕತೆಟೆ ಭಾರಿ ಸ್ಪಷ್ಟ ಉತ್ತರ ಉಂಡು ಓ ಉತ್ತರ ಕುತ್ತಾರ ಪದವುದ 7 ಕಡೆ ಕಲ್ಲು 7 ಕೊಪ್ಪಡೆ 7 ಕಲ್ಲು ಅವಳು ಮಾತ್ರ ಕಲ್ಲು ಬಾರ್ದು ನಂಬುನು ಬಾಕಿ ಕಡೆ ಅಜ್ಜ ನಂಬೆರಿಜ್ಜ ಪ್ರತಿಯೊಂದು ಇಲ್ಲಲ್ಲಿ ನಂಬೋಲಿ ಎಂಚ ನಂಬುನು
ಹೃದಯಡು ನಂಬುನು ಪೊರ್ತುಕಂತುನ ಪೊರ್ತುಡು ಇಲ್ಲದ ಮಂದಿಲ್ಡು ಅಂಬಿನೀರು ತಲ್ತದು ಶುದ್ಧ ಮುದ್ರಿಕೆ ಮಲ್ತದು ಈರು ಬನ್ಲಕನೆ ಕುಡುಬ ಸೆಲದ ಕಜಿಪ್ ಮಲ್ತದು ಆಯ್ನ ತಾಕತ್ತು ಉರುಪೆಲೆಡ್ತ ನುಪ್ಪು ಬರಲ್ಸದು ತಡ್ಪೇರು ಕೊಣದು ಇಲ್ಲದ ಬಲತ ಎಡತ ಮಾರ್ಗ ಇಲ್ಲವಲ್ಲ ದೀನದಂಡ ಒರುವರ ಕೈ ಮುಗಿದು ಪಿರ ಬಿಜಿರ್ದು ಅಗ್ಗೆ ಅಗೆಲು ಒಳಕೊಂದಾಂಡು ಇನಿ ಎನ್ನ ಪತ್ತಗೆಲು ನೂದಗೆಲು ಅವ್ವಗೆಲು ಬೊಕ್ಕೊಂಜಗೆಲು ಬಂಡತೆ ಆಯನಾಯನ ಮನೆ ಮಡಸ್ತಾನಡೆ ಸಂದವಲೆ ಆಂಡ ಸಮಸ್ಯೆ ಒಲಾತಿನಿಗೆ ಅಂಡ ಮೂಲು ಭಕ್ತಿ ಜಾಸ್ತಿ ಆಪುಂಡು ಜನಕಲ್ಲ ತಡಪೆದಿಯರು ನಾನೊಂಜಿ ನಮ್ಮ ಅಗಿಲ್ ದಿಯರನ್ನು ಜಾಗೆ ಕಟ್ಟೆ ಮಲ್ಪುಗ ಕಟ್ಟೆ ಮಲ್ತೇರು ಕಟ್ಟೆ ಮಲ್ತೇಬೇಕಂದು ಅಜ್ಜೆ ಬೈದೇನೆ ಕಲ್ಲು ಕಲ್ಲು ಮಲ್ತೇರು ಕಲ್ಲು ಮಲ್ತು ಮೂಲೆ ಮೂಲ ಅಂದ್ ಮಾಡ್ಬಿನ ಕಾಲ ಅದು ಬೋತು ಸಮಸ್ಯೆ ಆತಿನ ಮೂಲು ದೈವನ ನಂಬುನು ಬಂಡ ಹೃದಯ ನಂಬುದು ನಮ್ಮ ಇಲ್ಲಲ್ಲ ದೈವಗೂ ಸಂದೈತ ಮಲ್ತದು ನಮ್ಮ ತಿನ್ಪುನಿಂದ ನಮ್ಮ ಸ್ವೀಕಾರ ಮಲ್ತೊಂದು ಆಯ್ತು ಅರ್ಥ ನಮಸ್ಕಾರ ಏರು ಬಾತಿರಂದಲ್ಲ ಹೊರಲ್ತದ್ದು ನಮಸ್ಕಾರ ಯಾನು ನವೀನ್ ತಗೊಟ್ಟುದು ನವೀನ್ ಅಣ್ಣ ಬನ್ಲೆ ರೋಹಿತರ ನಮಸ್ಕಾರ ನಮಸ್ತೆ ಎನ್ನ ವಿಚಾರದಾದವಂಡ ಇತ್ತೆ ವ್ಯಾಪಾರೀಕರಣ ಪಂಡೊಂದುಲ್ಲಾರ ತಂದೇನು ಅಜ್ಜನ ಕ್ಷೇತ್ರ ಪಂಡ ವ್ಯಾಪಾರೀಕರಣ ಅಂದ್ರೆ ನಿಜವಾದ ನಾವು ಸರಿ ದಯ ಬಂಡ ಅಜ್ಜನ ಪುದಾರ್ ಬಂದು ನೂಲ್ ಕಟ್ಟುನಿ ಅಜ್ಜನ ಪುದಾರ್ ಬಂದು ತಾರಾಯಿ ಗುರ್ಪುನಿ ಎಂದು ಪುರ ಸರಿಯಾ ಒಂಜಿನ ಪ್ರಶ್ನೆ ಎರಡನೇ ದಾಲ ಸಮಸ್ಯೆ ಇತ್ತನ ಸಮಸ್ಯೆ ಇತ್ತಿನ ಎನ್ನ ಪರಕೆ ಅಂದಾಯ ಒಪ್ಪಿದು ಕೊರಡು ಅವೇನು ಬುರ್ದು ಇಂಚಿಂಚಿನ ಪರಕೆ ಕೊರ್ಲೆ ನಿಕುಲ್ ಕೊರ್ಲೆ ಅಂದಕ್ಕೆ ನಾವು ತಪ್ಪತೆ ಅವು ತಪ್ಪೆ ಬೊಕ್ಕೊಂಜಿ ತುಳು ದೈವಾರಾದ ನುಡಿಕಟ್ಟುಂಡನ್ನ ರಡ್ಡು ನುಡಿಕಟ್ಟು ನೆನಪುದೇಳು ಒಂಜಿ ಕೆತ್ತ ಇತ್ತಿನ ಅತಿ ಕೆತ್ತೊಡು ಒಂಜಿ ನುಡಿಕಟ್ಟು ರಡ್ಡನೇದಾದ ಬೆಂದಿನೆತ್ತ ಭತ್ತ ಅಂದ್ರೆ ನುಡಿಕಟ್ಟು ಸುರೂತ ನುಡಿಕಟ್ಟು ಬೆಂದಿನೆತ್ತ ಭತ್ತ ಒವೇ ಒಂಜಿ ಕೆಲಸ ಮಲ್ತಂಡ ದೈವದ ಒಂಜಿ ಆಯ್ಕೊಂಜಿ ಕಾಣಿಕೆ ಅಂದುಂಡು ಅವು ಎಂಚ ಇಪ್ಪೋಡು ಕೆತ್ತ ಇತ್ತಿನ ಅತಿ ಕೆತ್ತುನು ಆನೆದ ಎಲ್ಲಿಯ ಮುಗೆರ್ದ ಬೇಲೆಗ ಆನೆದ ಪರಕೆದೆ ನತ್ತು ಆಯ್ಕೊಂಜಿ ಲೆಕ್ಕ ಅವೇನು ತೂದು ಮಲ್ಪೋಡು ಅಂಚಂದ ಕಾಣಿಕೆ ಕೊರ್ರೆಜ್ಜಿ ಬಣ್ಣನ ಪದ್ಧತಿ ಇಜ್ಜಿ ಕಾಣಿಕೆ ಕೇನ್ನ ಸರಿ ಐನು ಮಲ್ಲ ಮಲ್ಲ ರೀತಿಗೆ ತಪ್ಪತ್ತೆ ಅವೇನು ತಪ್ಪು ಅವೀರೆಗೆ ಆಯ್ನ ತರೆ ಅವೇ ಬಣ್ಣತ ಮುಗೆರ್ದ ಬೇಲೆಗ ಆನೆದ ಒಂದು ಕೇನ್ನೋ ಬಾರಿ ಮಲ್ಲ ಅಪರಾಧ ಅಂತ ಅತ ಎನ್ನ ಸುರುತ ಪ್ರಶ್ನೆಗೆ ಹೆಂಗ್ ಸರಿ ಉತ್ತರ ತೆಗೆದಿದ್ದ ಅಜ್ಜನ ಪುದಾರ್ ಬಂದು ತಾರಾಯಿ ಗೋರ್ಪುನಿ ಇರೆಗೊಂಜಿ ಪನ್ಪೆ ಅನ್ನರೆ ಒಂಜಿ ಪನ್ಪೆ ಅಣ್ಣನ ಪುದಾರ್ದ ಬಂಡರೆ ನವೀನರೆ ಈ ನೇಮ ಕಟ್ಟುನಕಲೆಡ್ ಒಂಜಿ ದುಂಬು ದಕಲು ಮಲ್ತಿನ ಕಟ್ಟುಂಡು ಎಂಜಿನಾಗೆ ತಂಡ ಅಕುಲೊಂಜಿ ನೂಲು ಕಟ್ಟುನ ಕ್ರಮ ಉಂಡು ನೂಲು ಕಟ್ಟುನ ಅವು ಕಟ್ಟುನಕಲ್ನ ಒಂಜಿ ವೃತಾಚರಣೆ ಅಕುಲು ದೈವದ ನಮ್ಮ ಅಕುಲು ಕಟ್ಟುಂಡ ಎಂಗ್ಲೆ ರಕ್ಷೆ ಅಂದ್ ನಂಬುಳಿಗೆ ಅಂಚ ನೂಲು ಕಟ್ಟುನ ಕ್ರಮ ಉಂಡು ಅಂಚಂದು ಅಕುಲು ಇಲ್ಲಲು ಕಟ್ಟುನ ಅವೇನು ಕೊನದು ಬಿಸಿನೆಸ್ ಕೊನ ಇರಬಲ್ಲಿ ನೀರು ಬಲ್ಲಕ ತಾರಾಯಿ ಗೊರ್ಪುನಿ ನನಗೆ ನೂಲು ಕಟ್ಟುನ ಕ್ರಮ ಒಂಜಿ ದೈವ ಕಟ್ಟುನಕ್ಲೆಂಡು ಅವಳು ಎಂಕಲೆಟ್ಟಿಜ್ಜಿ ಎಂಕಲ ನೆಟ್ಟಿಜ್ಜಿ ಬಾಕಿದ ನೆಟ್ಟು ಪುರ ನೂಲು ಕಟ್ಟುನ ಕ್ರಮ ಉಂಟು ಆ ಕ್ರಮ ಇಜ್ಜಿಂದತ್ತು ಆಕುಲು ಕಟ್ಟುಂಡ ದೈವ ಆಕಲಿಗೆ ಒಂಜಿ ನಂಬಿಕೆ ದೈವದ ಕೆಲಸ ಮಲ್ಪೇರು ಆಕುಲು ಎಂಕ್ಲೆ ಕಟ್ಟುಂಡ ಓಲ ದೃಷ್ಟಿ ಬಾಧೆ ಆಪುಜಿ ಪಣ್ಪನಂಚಿತ್ತು ಅಂಬಳಿಕೆಂಡು ಅಂದು ಚಾಕಿರಿ ಮಲ್ಪುನಾಕಲು ನೇನು ಪುರ ಮಲ್ಪೊಲಿ ಆರ್ಪನ್ ಪಿನಿಂಜಿನಕೇಂಡ ಚಾಕಿರಿ ಮಲ್ಪುನಾಕಲ್ಲ ಅವಳು ಬಚ್ಚಿರಲ್ಲದ ಅಪ್ಪವನು ನೂರುಲ ಕಟ್ಟುನು ಇತ್ತೆ ದಾದ ಬಣ್ಪುನಿ ಓಡೆ ಮುಟ್ಟಗೆಂಡ ಚಾಕಿರಿ ಮಧು ಬಣ್ಪುನಕುಲು ಕಚ್ಚ ಪಾಡ್ದು ಅಂಗಿದೆತ್ತದು ಗಂಧನಾಮ ಪಾಡ್ದು ದೈವರ್ದು ಜಾಸ್ತಿ ಅಕುಲೆ ಬಣ್ಪುನ ಕಾಲ ಆತ ಅಕಲಿ ಏಪವ ಮಿತ್ತು ಪೋಪೇರ ಅಕಲ ಒಂಜಿ ದಿನ ಬಲ್ಲು ಪುನ್ಗ ಎರಡ ದೈವದ ಕೈ ಅಂದು ಅವಲ ಬತ್ತದ ಬೊಕ್ಕ ದಾಲಜ್ಜಿ ಅಕಲ್ನ ಕೆಲವು ಒಂದು ಗತ್ತಲು ತೋಡು ಅಕುಲೆ ಪಾರವನು ಅಕುಲೆ ನುಡಿ ಕಟ್ಟು ಕೊರ್ಪುನ ಅವು ಸರಿಗಿರಿ ಪನ್ನ ಅವು ಪುರ ಸರಿಯತ್ತು ದಾಯಿಗೆಂಡ ಅಂಚಿತ್ತಿನವು ದೈವದ ಒಂಜಿ ಸೂತ್ರ ಅಂದ ನಾವೇನು ಮೀರಿದು ಬೋಯ್ಲಕ್ಕ ಸರಿಯಾಯಿನ ವಿಶ್ಲೇಷಣೆ ಅರೆಗೆ ನಮ್ಮ ಮಾತೇನ ನಮ್ಮ ತಿರುದು ಸೊಲ್ಮೇಲಿನ ಸಂದೈತೆ ಮಾಡ್ತಾನಾಗ ಅಣ್ಣ ರೋಹಿತ್ ಅಣ್ಣ ಯಾನಕೇನು ಇತ್ತೆ ವ್ಯಾಪಾರೀಕರಣ ಅವನುಂಡು ಮುರಣಂಜಿ ಪುಂಜೋ ಬರ್ತದೆ ಇಂಕು ಫೋನು ಅಕ್ಲಿ ದಾದ ಗೊತ್ತು ನಾನು ಟಿ ವಿ ತೂಪೇರತ್ತೆ ಫೋನ್ ಮಲ್ತು ಬಂದ್ಪನೆ ನನಗೆ ಮಂಗಳೂರಿಂದ ಒಬ್ಬರು ಕೊರಗತನಿಯನ್ನು ನಾವು ಅಲ್ಲಿನ ಕಮಿಟಿ ಅವರು ಅಂತ ಹೇಳಿದ್ದಾರೆ ಅಲ್ಲಿ ಅವರು ಅಂತ ಹೇಳಿದ್ದಾರೆ ನನ್ನಿಂದ 10,000 ತೆಗೆದುಕೊಂಡ್ರು ಅದು ಪೂಜೆ ಉಂಟು ಇದು ಹೋಮ ಉಂಟು ಅದು ಮಾಡಲಿಕ್ಕೆ ಉಂಟು ಅಂತ ಹೇಳಿದ್ದಾರೆ ಪ್ರಸಾದ ಕಳಿಸಿಕೊಟ್ಟಿದ್ದಾರೆ ಭಸ್ಮ ನೆಂಡ ರೆಕಾರ್ಡ್ ಉಂಟು ಭಸ್ಮ ಕಲ್ಲು ಸಕ್ಕರೆ ಇದನ್ನೆಲ್ಲ ಕಳಿಸಿಕೊಟ್ಟಿದ್ದಾರೆ ನನಗೆ ಮೋಸ ಆಗಿದೆ ನಾನೊಂದು ಬರ್ತೇನೆ ಅಂತ ಹೇಳಿ ನೀವು ಬರೋದು ಬೇಡ ಇದರಲ್ಲಿ ಸರಿಯಾಗ್ತದೆ ಅಂತ ಹೇಳಿದ್ದಾರೆ ನಾನು ಬಂದು ಇಲ್ಲಿ ನೋಡುವಾಗ ಅಂಥದ್ದೇನು ಇಲ್ಲ ಅಂಥದ್ದೇನು ನಾನು ಮಂಡೆ ಹಾಗಾದರೆ ಅವ್ರದ್ದು ನಂಬರ್ ಕಳಿಸಿಕೊಡಿ ಯಾರು ಅಂತ ನೋಡೋಣ ನನಗೆ ಕರೆ ಮಾಡಿದ್ದು ಹೆಂಗಸು ನನಗೆ ಸಂಪರ್ಕದಲ್ಲಿರುವಂಥ ಒಂದು ಹೆಂಗಸು
ಆರು ಬಣ್ಣ ಬನೆ ತುಲೆ ಅಪಂಡ ಓಟೆ ಮುಟ್ಟ ಒಂಜಿ ಅನ್ಯಾಯ ಒಂಜಿ ದೈವದ ಎರಡು ಅಪ್ಪಗ ಯಾಂಬಡ್ ಬನೆ ಇತ್ತೆ ಆ ನೀರಿಡಕೆಯನ್ನು ನಮ್ಮಡ ಇತ್ತ ನಮ್ಮಡಕೆಯನ್ನು ದಾದಗೆಂಡ ದೈವ ಈ ನಮ್ಮನೆ ತಪ್ಪು ಮಲ್ತಿನಕ್ಲಿಗೆ ಅಂಚೆ ಮಲ್ಪುಂಡದ ಮುಕ್ಲೆ ದಾದ ಮಲ್ಪುಂಡು ಇತ್ತೆ ವಿಚಾರ ಈರ್ ಮಲ್ಲಕನಿ ಮುಕ್ಕುಲು ಗಂದಾಗ 10 ಸಾರ ಆ ಮುಗ್ಧತೆಯನ್ನು ಬಲಿ ಮಲ್ಪೇರು ಅಕ್ಕಲ್ ಮುಗ್ದೇರು ನಿಜವಾದ ಅಕ್ಕಲ್ ಮುಗ್ದೇರು ನಮ್ಮ ಅಕ್ಕಲ್ ನಮ್ಮ ಮುಲ್ತಕ್ಕಲ್ ಸರಿ ಆಲೋಚನದ ಅಕ್ಕಲ್ ಪಾಪ ಗೊತ್ತುಜ್ಜಿ ಅಜ್ಜೆ ಪಂಡನ ದಾದಾಂದೆ ಗೊತ್ತುಜ್ಜಿ ಅಕ್ಲಿಗೆ ಆಂಡ ಮುಕ್ಕುಲು ಈ ಗಂಧಗು 10 ಸಾರ ದೋಷ ಕಲೆಯರೆ 30 ಸಾರ 40 ಸಾರ ವಾ ದೋಷ ಮುಕ್ಕುಲು ಕಲೆಪೇರು ದೋಷ ಫಸ್ಟ್ ಕಲೆಪಿನ ದೋಷ ನೀರು ಕಲೆವಡು ದೋಷ ನೀರು ಕಲೆಪಿನ ಮುಕ್ಕುಲು ಒಂಜಿ ಸ್ಕೀಮು 40 ಸಾರ 30 ಸಾರ 50 ಸಾರ ಒಂದಕ್ಕೆ ಒಂದು ಉದಾಹರಣೆ ಕೊರ್ಪೆ 40 ಸಾರ ಪಂದ ಕಲೆಯಿನಾಯೆ ಮನದ ಜಾಸ್ತಿ ಮರಳು ಕಟ್ಟದ ಬಲ್ತಿದಿನಲ್ಲುಂಡು ಅಪ್ಪ 40 ಸಾರದ ಕಲೆಯಿನ ಒಯ್ಕುಂಬಿ ಕಲೆಯಿನ ಕಲೆಯಿನ ಕೂಡಿಸೀನಿ ಕೆಲವು ಕ್ಷೇತ್ರ ತೂಲೆ ಕುಡ್ಲಡೆ ಕ್ಷೇತ್ರದ ಜೊಪ್ಪವೆ ಬೊಂಡ ಕೊರ್ನಾಗ ಕಲೆ ಪೆರಬಲ್ಲಿಗೆ ಶುದ್ಧವಾಯಿನ ಬೊಂಡ ಕೊರಡು ಬೀಡದೀನ ಬೀಡನು ನಮ್ಮ ದೆಪ್ಪೆರಜ್ಜಿ ಗಂಗಸರ ದೆಪ್ಪೆರ ಬಿಡ್ಜಿ ಬಿಡಿ ಗಂಗಸರ ಒಂದು ಪುರ ದೆಪ್ಪೆರ್ನಜ್ಜಿ ಬೀರ ದೆಪ್ಪೆರ್ನಿ ಅಪ್ಪಗ ಅವಳು ಆತು ಪಾಡ್ದನ್ನಾಗ ಅವ್ರಿಗೆ ಏನಲ್ಲ ಭಕ್ತಿ ಬರ್ಪಿ ಈರು ಆಜಿ ತಿಂಗೊಳ್ದಕ್ಕ ಬತ್ತೆ ಇತ್ತೆ ಆಜಿ ತಿಂಗೊಳ ಆದಕ್ಕ ಬತ್ತೆ ಬೇದಾದನ ಕಷ್ಟ ಬೈದಿನ ಅದು ಪುಡ ಐಕ್ ಬೈದಿನ ಅಂದು ಪಂಡ ಬೇಡಿ ಆಸ್ಪತ್ರೆ ಬೈದಿನ ಅಯ್ಯ ಭಕ್ತಿ ಬೈದಿನಿ ಆಡ ಮುಕ್ಕುಲಡಿ ವ್ಯವಹಾರ ಆಪುಂಡು ಓಲು ಕಾಸ್ತ ತಿಂಗೊಳ್ಗೆ ತೋ ಲಕ್ಷ ಸಂಪಾದನೆ ಕಾರು ಬಂಗ್ಲೆ ಮಾತಪ್ಪುಂಡು ಮಾತ ಆಡ ಒಂಜೇ ವಿಚಾರಕ್ಕೆ ಹೆಣ್ಣು ಮುಕ್ಲನ್ ಒಂಜಿ ದಿನ ಬಲ್ಲು ಮುಕ್ಲು ಒಯ್ತು ಬತ್ತುವೇರೆ ಇತ್ತೆ ಹೊರಗು ಇಂಚಿನ ಪೇರು ಕಾಸು ಡೆಡ್ಡ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರು ರಾಜೇಂದ್ರ ಹೆಗ್ಡೆ ಪಂಡ್ದು ಪನ್ಲೆ ರಾಜೇಶಣ್ಣ ಇನ್ನೊಂದು ಕ್ವಶನ್ ಇತ್ತಲ್ಲ ದಾದ ಪಂಡ ಅಣ್ಣ ಪಂಜುರ್ಲಿನ ಬಗ್ಗೆ ಅಣ್ಣ ಪಂಜುರ್ಲಿಗಿತ್ತೆ ನಮ್ಮ ಸಿರಿಪುರ ದೈವಾಲಯ ಪೂರ ಕಟ್ಟುವೇರು ಅದೇ ಅಂಡ ಅಣ್ಣ ಪಂಜುರ್ಲಿ ಕೊಂಚ ಕಂಗದ ಸಿರಿ ಕಟ್ಟುವೇರು ಗೊತ್ತುಂಡೆ ಮುಗ ಎರ್ನಾಗ ಹೌದಾ ಎಂದು ಪಂಜುರ್ಲಿಗೆ ಕಂಗದ ತಿರಿ ಕಟ್ಟುನ ಕ್ರಮ ಮುಲ್ಪ ಇಜ್ಜಿ ಎಂಕಲ ಅಂಚಿ ಉಂಡು ಸ್ವಲ್ಪ ಕೊಂಜ ಸೈಡ್ ಪೂರ ಉಂಡು ಕೆಲವು ಕಡೆ ಉಂಡು ನೆತ್ತುಲೆ ಅಣ್ಣ ಅವು ಇಂಚ ಆದುಪ್ಪೆರೆ ಅವನ ನಂಬೋಣೆ ಚುಟುಕುಡು ಬಂದ್ಪನೆ ಪಾತಾಳಂದ ಪನಿ ನೀರಿನ ಒಯ್ತದೆ ಅಕ್ಕಸೊಡು ಪುರ್ಪ ಉಡುಪಿನ ರಡ್ಡು ಸೊತ್ತು ಅವು ತಾರೆ ಬೊಕ್ಕ ಕಂಗು ಅರ್ಥ ಆಯ್ತು ರಡ್ಡೆತ್ತಲ ಮಡಲು ಅವಿನ ದೈವಗೂ ಗಲಸುನ ಕ್ರಮ ಉಂಡು ರಡ್ಡೆತ್ತಲ ಮಡಲು ಕೆಲವು ದೈವಳಿಗೆ ಆ ರೀತಿ ಹಿಡಿದುಲ್ಲ ಪಿಂಗಾರಳ ಶ್ರೇಷ್ಠ ನಂಗೆ ತಾರದ ಕೊಂಬುಲ ಶ್ರೇಷ್ಠ ಪವಿತ್ರ ದಾಯಗಂಡ ತುಂಬಿ ಮುಟ್ಟಂದಿನ ಸೊತ್ತು ಒಂದಾಕಿ ಬುದಾರೆ ಇನಿಕೋಡೆ ಓಡೆಗಂಡ ಕೆಲವು ದೈವದಲ್ಪ ತೂಣದಂಡ ಪಿಂಗಾರನ ಬಿಚ್ಚ ಅದು ತುಂಡು ತುಂಡು ಕಟ್ಟ ಮಲ್ದ ಬೇಡ ಬಾರಿ ಮಲ್ಲ ಅಪರಾಧ ಒಡೆತ್ತಿನ ಪಿಂಗಾರದ ಪಾಲೆ ಅವು ಹೊರ ಸಂದಣಂದೇ ಲೆಕ್ಕ ಒಡೆತ್ತಿನ ಪಿಂಗಾರದ ಪಾಲೆನ ದೈವಳಿಗೆ ಸಂದಾಯಿತ ಮಲ್ಪುನ ಕ್ರಮನೆಜ್ಜಿ ಒಡೆವಂದಿನ ಪಿಂಗಾರದ ಪಾಲೆನೆ ಕೊನು ಸಂದಾಯಿತ ಮಲ್ಪುನ ನಾಗಗಾವಡು ದೈವಳೆಗಾವಡು ದೇವರೆಗಾಡು ಒಯ್ಕಲ ಈ ಒಡೆತಿನ ಬಿಚ್ಚದ ಮಾರುವಿರತ್ತೆ ಅವು ಆಕಾರನವಲ್ಲ ಅವು ಮೈಲೆ ಅಣ್ಣಂದ ಲೆಕ್ಕ ಅವು ದೈವಳೆಗೆ ಆಪನ ಒತ್ತ ಅವು ತಾರೆದ ಕೊಂಬಾದಿಪ್ಪು ಒಂದು ಆದಿಪ್ಪು ಅಂಚಂದು ಆ ರೀತಿ ಪಂಜುರ್ಲಿಗದ ಪಂಜುರ್ಲಿ ಪ್ರಾಕೃತಿಕ ಶಕ್ತಿ ತುಳುನಾಡದ ಅತ್ತಂಡ ಜಗತ್ತದ ಆದಿಶಕ್ತಿ ಆಯ್ತು ಆಯನ ಸ್ವರೂಪದ ಬೇತೆ ಬೇತೆ ರೀತಿಯ ಶಕ್ತಿ ಅಂಚಾನಾಗ ಆ ರೀತಿ ಪ್ರಕೃತಿನ ಬಳಕೆ ಮಾಡ್ತದೆ ಪೇರು ಸೊಲ್ಮೇಲೆ ಅಣ್ಣ ಮೂಲಿತ್ತೆ ಕೊರಗ ತನಿಯನೊಟ್ಟಿಗೆ ಪುನಃ ಕೊರಪೊಲು ಒಂಜಿ ಸ್ಪಷ್ಟ ಜನಕ್ಲೆಗೆ ಏರು ಅಪ್ಪೆನ ಬೊಡೆದಿ ಹತ್ತು ಮಣ್ಪ ನಮ್ಮ ನಿಗಣ್ಣಮ್ಮ ಪಾತೆರಿಯ ಅಪ್ಪೆ ಇರ ಅಪ್ಪೆಂದಂಡ 7 ಅಪ್ಪೆ ಆಯರ ಸಾಧ್ಯ ಅಂಡ ಸಾಧ್ಯ ಕೊರಗ ಜಗ ಅಪ್ಪೆ ಪಂಡ ಕೊರಪೋಲಿ ಒಂಜಿ ಕೊರಪೋಲು ಮೈರೆ ಸಂಧಿಡೆ ಬರ್ಪುಂಡು ಎತ್ತು ಪೊರದ ಸಂಧಿ ಉಂಡು ಕುತ್ತಾರದ ಸಂಧಿ ಆದುಪ್ಪಾಡು ಈ ಸ್ಪಷ್ಟವಾದ ಸಂಧಿ ನಮ್ಮ ಕುತ್ತಾರದಾನೆ ಯಾಕೆಂಡ ದುಂಬು ಸಂಕದ ಹಂಚಿಗೆ ಎತ್ತೀನಿ ಮಾತ ಕೊರಗಜ್ಜನ ನೇತ್ರಾವತಿ ಸಂಕದ ಆಮೇಲೆ ಎತ್ತೀನಿ ಈ ಮರ್ಗೆಲ್ಡು ಒಂದೇ ಒಂದೇ 2 ಮುಜಿ ಕಡೆ ಟುಪ್ಪು ಆಡ ಅಪ್ಪಗೆಂಕಲ್ ಬಾಲ್ಯಡಕ್ಕೆ ನಂಚಿನ ಸಂಧಿ ಓ ಅಪ್ಪೆ ಪಂಡ ಕೊರಪೋಲು ಮಾಯರ ಅಮ್ಮೆ ಪಂಡ ಹೊರವನ ಒಡಿ ಕಟ್ಟಡು ಏನು ಕೊರಗಜ್ಜನ ಅಂಗೋಡು ಪುಟ್ಟಿನಂಚಿನ ಬಾಲ್ಯ ಅಪ್ಪಗ ಒಂಜೇ ಅಪ್ಪೆ 7 ತೆವು ಸೃಷ್ಟಿ ಆತಂಡು ಅಂದ ಭಾರಿ ಮಲ್ಲ ಐಕೆ ಎಂಚ ಸೂತ್ರ ಪಾಡೋಲಿ ಐಕೆ ಸೂತ್ರ ಎಂಚ ಪಾಡು ನೈಕೆ ದಾಯಿಕೆಂಡ ಕೊರಗ ಸಮುದಾಯದ ಅಕುಲು ಕೇಸ್ ಮಲ್ದೇರು ಒಂಜಿ ಕಡೆ ಅಂದು ಯಾಂ ಬಂದ್ಬಿನ ಕಾನೂನು ಬಲಿಷ್ಠ ಅವಳು ಅಂದು ಅವು ಬಲಿಷ್ಠ ಅವಳು
ವಾಕಾರಣಗ ದೈವದ ಮೂಲ ಕಟ್ಟಿಗೆ ವ್ಯತ್ಯಾಸ ನಲ್ಕ ಅಕುಲು ಕೂಡ ಜಾಗೃತಿ ರಾಂಡ ಸರಿಯಾವ ಐಕೋರ ನೇಮ ಕಟ್ಟದು ಬರೋರ ಆಡತ್ ಏಳು ದಾದಿಕ್ ಒಯ್ಕ್ ಅತ್ತ ಅವೇನು ತೂನಗನೆ ನಂಕ್ ಬಾರಿ ಬೇಜಾರಪ್ಪಂಡು ಅಪ್ಪಂಡ ಅವೇನು ಮಲ್ಪುನೇರು ಬೆಂಗಳೂರು ದಕ್ಕಲ್ ಮಲ್ಪುನತ್ತು ವಿಜಯ್ ದಕ್ಕಲ್ ಮಲ್ಪುನತ್ತು ಮೈಸೂರು ದಕ್ಕಲ್ ಮಲ್ಪುನತ್ತು ಅತ್ತಂಡ ಬೇತೆ ಜನಾಂಗ ದಕ್ಕಲ್ ಹತ್ತು ದೈವದ ಕೆಲಸ ಮಲ್ಪುನಕುಲೆ ಮಲ್ಪುನು ಅಪ್ಪಂಡ ಈ ಅಪರಾಧಕ್ಕೆ ಹೊಣೆಯೇರಿ ಅವು ತಪ್ಪು ಮುಕುಲು ಏನು ದಾಯಕಣ್ಣ ಮುಕುಲು ಜನಕುಲಗು ಎಡ್ಡೆ ಒಂದು ಸಂದೇಶ ಕೊರಡು ಎಡ್ಡೆ ಒಂಜಿ ಆಯ್ತ ವಿಚಾರ ತಿರಿಪಾವಡು ಮುಕುಲೆ ತಪ್ಪು ಸಾಧಿಗೆ ಮುಕುಲ್ ಕನಪರ್ಪೆ ಇದಕ್ಕೆ ಯಾಣ ಬನ್ಬನೆ ಕೊರಗತನಿಯ ದೈವದ ಈ ಅತ್ತಂಡ ದೈವಾರಾಧನೆದ ಮೂಲ ಚೌಕಟ್ಟು ಇದಕ್ಕೆ ಕೊಂಚ ಕಾನೂನಾತ್ಮಕವಾಗಿ ಚಿತ್ತನ ವ್ಯವಸ್ಥೆ ಮಲ್ಪರೆ ಸಾಧ್ಯನ ರೈತನ ಸಾಧ್ಯ ಉಂಟು ದಯಕೆಂಡ ಐಕ್ ತೆರಿನಕ್ಲೆ ಒಂಜಿ ಕೂಡು ಕಟ್ಟು ಮಲ್ತದ ಒಂಜಿ ಐಕ್ ಒಂಜಾತ ಐಕ್ ನಮ್ಮ ಕಂಡೀಷನ್ ಪನ್ಪತ್ತೆ ಆ ಕಂಡೀಷನ್ ಪಾಡು ಪಾಡದು ನನ್ನ ಓಲ್ ಎಂಚಿನ ಆಪುಂಡಲ್ಲ ಇಂದೆರ್ದು ಮೀರ್ದು ಪಾಯರ ಬಲ್ಲಿ ಈ ಇಂದೆರ್ದು ಮೀರ್ದು ಪಾಯರ ಬಲ್ಲಿ ಈ ಇಂಚೆನೆ ಆವಡು ಪಂಡ ಖಂಡಿತ ಆಪುಂಡು ಇಜಿರದ ಆದಾಪನ್ ಗೊತ್ತುಂಡೆ ಈರುತ್ತೆ ತೆರಿಯಂದಿನ ಊರಿಗೂ ಹೋದು ಈರು ತೆರಿದಿನ ಅದು ಅಕ್ಲೆ ಮಂಗೆ ಮಲ್ಪರ ಬೇತೆ ಬೇತೆ ಸ್ಕೀಮ್ ಕೊರ್ಪಾರ ಇರು ಮಂಗೆ ಮಲ್ಪನ ಸ್ಕೀಮ್ ಮಸ್ತ್ ಉಂಡಿತ್ತೆ ನಮ್ಮ ಮೈಸೂರು ಪೋಡುದಲ್ಲ ಬೆಂಗಳೂರು ಪೋಡುದಲ್ಲಜ್ಜಿ ಮೂಲೆತ್ತೆ ಬೋಡಾಯಿನಂಚಿನ ಸ್ಕೀಮ್ ಆತಂದೆ ಸ್ಕೀಮ್ ಪನ್ಪಿನ ಸ್ಕೀಮ್ ಈ ನಮ್ಮ ಪನ್ಪಿನ ವಿಷಯ ನಾಗಮಂಡಲ ಸಬ್ಜೆಕ್ಟ್ ಬಾಪತ್ತೆ ಮಲ್ಲ ಸ್ಕೀಮ್ ಅತ್ತೆವು ಅವಳು ಮಲ್ಲ ಸ್ಕೀಮೆ ಮಲ್ಲ ಸ್ಕೀಮೆ ಅವಳ ಮಲ್ಲ ತಾವು ಮಲ್ಲ ಬಜೆಟ್ ಅತ್ತಿ ಇರ್ನ ನಾಗಕ ತನು ಮಲ್ಪುನ ಶ್ರೇಷ್ಠ ನಾಗನ ತನು ಮಲ್ಪುನ ನಾಗ ಮಂಡಲ ಶ್ರೇಷ್ಠ ಬನಿಯರ ಅಪ್ಪುಜಿ ಯಾಕೆನಲ್ಲ ನಾಗ ಮಂಡಲದ ಮಲ್ಲ ಸ್ಕೀಮು 5 ಲಕ್ಷದ ಸ್ಕೀಮು ಹೈಟ್ ಒಂಜಾತ ಜನಕ್ಕಲು ಹೊರಂಗೇರು ಉಂಡಲ್ ಪಾಮೇಟಿಮೇಟ್ ಮಾತ್ರ ಪೋದು ಅಪ್ಪಗಂದೂಲ ಅಂಚೆನೆ ಅಪ್ಪುಣ್ಣನ ಇತ್ತೆ ಒಂಜಿ ಕಡೆಗೆ ಪೋಪಿನಿ ಅವಳು 10 ಜನ ಒಂದು ದೋಷ ಕಲೆವನ ಅಂದು ಹೌದಾ ದೋಷ ಕಲೆಪನ ಬಗ್ಗೆ ಬರಕೊಂದು ಭಾರಿ ಅಗತ್ಯ ವಿಷಯ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತರದು ಬೆಂಗಳೂರು ಬಾತಿರಂದುಲ್ಲ ಪುದರೆ ಮನ್ಮೋಹನ್ ಉಳ್ಳಾಲ್ ಪನ್ಲಣ್ಣರೇ ಎನ್ನ ಒಂಜಿ ಸಲಹೆ ಬಕ್ಕೊಂಜಿ ಪ್ರಶ್ನೆ ಪ್ರಶ್ನೆದಾದ ಪಂಡ ಇತ್ತ ಮಾತ ಕಡೆ ಕೊರಗಜ್ಜನ ಕರಿಗಂದ ಪಂದು ಕೊಡ್ತೇರು ಅದೇ ಅವು ಮಲ್ಪುನ ಸರಿಯಾ ದಯಪಂಡ ಅಜ್ಜಗ್ ಕರಿಗಂದ ಪಂದು ಓಲ್ಲಜ್ಜಿ ಅಜ್ಜಗ್ ಪ್ರಸಾದ ಪಂದು ಇಜ್ಜಿ ಎಂತ ಗೊತ್ತಿನ ಪ್ರಕಾರ ಎನ್ನ ಹಿರಿಯಕಲ್ ಪಂತಿನ ಪ್ರಕಾರ ಅಜ್ಜಗ್ ಪ್ರಸಾದ ಪಂದು ದಾಲಜ್ಜಿ ಅವೇನು ಕರಿಗಂದಂದೆ ಮಾತೆಲ್ಲ ಅಜ್ಜನ ಕರಿಗಂದ ಪಂದು ಕೊಡ್ತೇರು ಇಂದು ವಾರೀತಿಡು ಕೊಡ್ತೇರು ಪಂತಿನ ಒಂಜಿ ಸಲಹೆ ದಾದ ಪಂಡ ಅವಳು ರೋಹಿತ್ ಉಳ್ಳಾಲರು ಕುಲ್ಲಾದರು ಮಸ್ತ್ ಖುಷಿ ಆಯ್ತು ಆಂಡ ಐತ ಒಟ್ಟಿಗೆ ಅಜ್ಜನ ಸಮುದಾಯದ ಒರಿಯನ್ ಕುಲ್ಲಾದುಂಡ ಐಕ ಮಸ್ತ್ ಒಂಜಿ ವ್ಯಕ್ತಿತ್ವವಾಗಿ ಮಸ್ತ್ ಗಣತ ಬೈದು ಪಂಪಿನ ಒಂಜಿ ಸಲಹೆ ಈರು ಫೋನ್ ದಿವಚ್ಚಿ ಈರೆಗೆ ಮೂಲೆ ಉತ್ತರ ಕೊರ್ಪೆ ಸುರೂತ ಪ್ರಶ್ನೆಗೆ ಎಂಗ್ಲು ಉತ್ತರ ಕೊಡದ ಆತನು ನಾನು ಪಿರಾದಿರ್ ಗೊತ್ತ ರಡ್ಡನೇ ಪ್ರಶ್ನೆಗೆ ಸುರುಟೆ ಉತ್ತರ ಕೊಡ್ತೆ ಮೂಲು ಒಂದುವೇ ವೇದಿಕೆಡು ಕೊರಗತನಿಯ ದೈವನ ಕಟ್ಟು ನರೆಲ್ಲ ಕುಲ್ಲದ ಕೊರಗ ಸಮುದಾಯದರೆಲ್ಲ ಕುಲ್ಲದ ಪಾತ್ರ ಕತೆ ಆತಂಡ ಗೊತ್ತಾಂಡ ಇರೆಗೆ ಅವು ಕೊರೋನಾ ಟೈಮ್ ಇಡತ್ತೆ ಓ ಕೊರೋನಾ ಟೈಮ್ ಇಡು ಈರೆಗೆ ನಮ್ಮ ಟಿವಿಡ ಆಯಿನ ದೈವದ ಕಲಾ ಕಾರ್ಯಕ್ರಮ ಅವಿರೆಗೆ ಏಪ ಒಕ್ಕಿ ಎರಡೆಲ್ಲ ತಿಕ್ಕೊಂಡಿರೆ ಏಪತ್ತು ಎರಡು ನಾಡಿ ಎರಡು ತಿಕ್ಕೊಂಡು ಇನಿತ ಉದ್ದೇಶ ಎನ್ನ ಸಲಹೆ ಇನಿತ ದಿನೋಟ್ಲ ಒಂಜಿ ಕುಲ್ಲಾದುಂಡ ಒರಿಯನ ಕುಲ್ಲಾದುಂಡ ಎಡ್ಡೆ ಆಗ್ತದೆ ಪಂತಿನವು ಏರೇನು ಕುಲ್ಲಾದೊಡು ಅನ್ಬನೀರೆ ಅತ 2 ಜನ ಇದು ರೋಹಿತ್ ಉಳ್ಳಾನ ಜೊತೆಗೆ ಅಕಲ್ನ ಇಟ್ಲ ಒಂಜಿ ಜನನು ಕುಲ್ಲಾದುಂಡ ಎಡ್ಡೆ ಐತನೆ ಅಂದ ಖಂಡಿತ ದುಂಬುದ ದಿನೋಕಲೆಡೆ ಅಕಲೆಲ್ಲ ಕುಲ್ಲಾದೊಂಜಿ ಕಾರ್ಯಕ್ರಮ ಮಲ್ಪುಗ ನಮ್ಮ ಒಂದು ರೋಹಿತ್ ಬೋರ್ಡು ಅಂದ ಅವೇನು ಮಲ್ಪುಗ ಕೆಲವೊಂಜಿ ಸಂಗತಿ ದಾದಾಪುಣ ಗೊತ್ತುಂಡೆ ಅನ್ನರೆ ಇರಡ ಬಂದು ಇತ್ತೆ ಎನ್ನ ಒಂಜಿ ವಿಭಾಗ ತಪ್ಪು ಅವನುಂಡು ಅಪ್ಪಗ ಎನನು ಕುಲ್ಲದಾಯಿ ಬೆಟ್ಟಿಗೆ ಅವಳು ದಾದಾಪುಣಿಗೆ ಎನ್ನಾಗ ಕೆಲವೊಂಜಿ ವಿಷಯಲು ಗೌಣ ಆಪುಣು ಇರೆಗೆ ಅರ್ಥಂಡೆ ಕೆಲವೊಂಜಿ ವಿಷಯ ಗೌಣ ಆಪುಣು ಇತ್ತೆ ಮೂಲು ರೋಹಿತ್ ಅನ್ನಾಗ ಮೂಲಿತ್ತ ದಿಟ್ಟವಾದರೆಗೆ ಉತ್ತರ ಕೊರ್ಪೇರು ಅವೇ ಒಂಜಿ ಕೆಲವು ಅರೆಗೆ ಮುಟ್ಟೈತಿನ ಅರುಪೇರು ಅರೆಗೆ ಕೆಲವು ಸತ್ಯುಳೇನು ಪ್ರಕಟ ಮಲ್ಪೇರೆ ಆಪುಜಿ ಮಾತೆರ್ಲ ಮಾಯಿಲನ್ನೆಲ್ಲ ಕೆಪ್ಪು ಜರತೆ ಇತ್ತೆ ಮಾಯಿಲನ್ನೇ ಆರ್ನ ಈ ವಿಡಿಯೋ ತುಲೆ ನಮ್ಮ ಟಿವಿದ ಅವು ಒಂಜಿ ಅವು ಜನಕಲಿಗೆ ಕೊರಗತನಿಯ ದೈವದ ಆರಾಧನೆ ಭಾರಿ ನಿರ್ಮಲಡು ಕೊಡ್ತೇರ
ಓಕೆ ಸರ್ ಸೊಲ್ಮೇಲಿರೆಗೆ ಕರೆ ಮಲ್ತೀನಿ ಯಾರು ಪನ್ನ ಕರೆಕ್ಟ್ ನಮ್ಮ ದಾಯಗೆಂಡ ಇತ್ತವರಿ ಪಾತೆರ್ನಾಗ ಒಂಜ ತಕುಲಿತ್ತೇರ್ನಂಡ ನಮಕ್ ಕೇನು ಕೆಲವು ಸರ್ತಿ ನಮ್ಮಲ ಬಾಯಿ ಕಟ್ಟುನ ಪರಿಸ್ಥಿತಿ ಇಂಚಿನ ಪರಿಸ್ಥಿತಿ ಆಪುಂಡು ಇತ್ತೆ ನಮ್ಮ ಇತ್ತೆ ಪಾತೆರ್ನಾಗ ಒಂಜಿ ಸಂಗತಿ ಬತ್ತಂಡ ಏಂಜಗೆಂಡ ಕಲೆಪುನೆ ಅಂತ ದೋಷ ಕಲೆಪುನೆ ಅಂತ ಅನ್ನರೆ ಯಾನು ರೋಹಿತನ್ನ ಕೇನು ಈರೇ ಪಂಡರೆ ಕಡೆ ಇನಿ ದೋಷ ಕಲೆಪೆಂದು 50,000 ಖರ್ಚು ಮಾಡ್ತದೆ ಮನದಿನ ಮರಳು ಬತ್ತೊಂಬಲ್ ದಿನ ಉಂಡು ಒಂದು ಬಂಡ್ಬಾರ ಅಪ್ಪ ಕೊರಗತನೆಯ ದೈವಡು ನೂಲು ಕಟ್ಟುನ ಕ್ರಮ ಕೊರಗತನೆಯ ದೈವ ಅಂದತ್ತೆ ಬಾಕಿ ಪೂರ ವಿಭಾಗಡು ಉಂಟು ಇತ್ತೆ ಉದಾಹರಣೆಗೆ ಕೆಲ ಮಾತೆಲ್ಲ ಬಂದ್ಬೇ ದೆಪ್ಪು ನನ್ನ ಊರ್ದೆಪ್ಪೆ ನನ್ನವ್ರ ದೆಪ್ಪೆ ಅವು ಅಪರಾಧತ್ತೆ ಎಂಕಲ ಊರುಡು ಒಂಜಿ ಮದ್ವೆ ಮಸೀರಿ ಆಪುಂಡ ಸರಳ ಪರಕೆ ಬೆಮ್ಮೆರೆಗೆ ಕಾರ್ತಿ ಪೂಜೆ ಮೂವರೆಗೆ ಮುಚ್ಚೆಂಡು ಪೂ ಅಡಗೆ ಎತ್ತು ಮಲ್ಲ ನೆಕ್ಕಲ ಹೂವೇ ಒಂದಲ ಕೊರಗಜ್ಜಗ್ಲಾತಿ ಅಗಿಲ್ದೆಲ್ಲ ಮಲ್ಲತ್ತಿ ಅರೆಗೆ ದಾಲ ಜೊಂಜಿ ಬೀಡದಿದು ಅಜ್ಜ ಕಷ್ಟಡುಲ್ಲೆ ಪಂಡ ಅಜ್ಜಿ ಕಾಪುನ ದೈವ ಬೀಡ ಪಂಡ ಒಂಜಿ ಸಾಕ್ಷಿ ಆತೆ ಒಂಜಿ ಸಾಕ್ಷಿಯಿಂದ ಓಡತ್ತ ಬೀಡದಿನಲ್ಲ ನಿಜವಾದ ಬೀಡ ಇತ್ತ ಐಕೂಡ ವ್ಯಾಖ್ಯಾನ ಆ ಬಚ್ಚಿರೆ ಹೊಟ್ಟೆ ದೆಪ್ಪೆರೆಜ್ಜಿ ಆ ಬಚ್ಚಿರೆ ತೊಟ್ಟುಗೊಯ್ಯರೆಜ್ಜಿ ಅವಜ್ಜಿ ಅವು ದಾದ ಎಂಚ ದೀತೆವೆನ ಅವಿ ಪನ್ಪೆರತ್ತೆ ಭಕ್ತಿ ಇತ್ತಿನಲ್ಪ ವಿಭಕ್ತಿ ಮುಖ್ಯತ್ತು ಶುದ್ಧಾಂತಕರಣ ಇತ್ತಿನಲ್ಪ ವ್ಯಾಕರಣ ಮುಖ್ಯತ್ತು ಪಣ್ಪನ ಪಾತೆರದರಕನೆ ಕೊಂಚ ವಿಷಯ ಅಂದು ನಮ್ಮ ದೀನಗ ಕೆಲವು ತಾಂಬೂಲ ಪ್ರಶ್ನೆಗೆ ದಿನಗಂಡ ಸರಿ ಆ ವೇಟಿ ಎಂಚಿನ ಉಂಡು ಎತ್ತಾನು ತೂದ ಅವು ಲೆಕ್ಕಾಚಾರ ಬರ್ಪುಂಡು ಆ ಬರ್ಪನ ಪ್ರಶ್ನೆ ಅಂತ ಆಂಡ ಯಾಂಪನ್ಪನಲ್ಲಿ ಭಾವನೆ ಆತೆ ಒಂಜಿ ಏಪಲ ಪನ್ನೆಂಡು ಒಂಜಿ ಇಂಜ ಪಾಡ್ನ ಇಲ್ಲ ಹೊರ ಬಿರಿಯಲ್ ಮುರುಕ ಸೆಟ್ಟಿದ ಬರ್ಪಿನಿಂದ ಅದು ಐತರ್ಥ ಒಂಜಿ ಸಂದ ಐತ ನಾಯನ ಒಂಜಿ ಸಂದುಣಂದು ಅಂಚೆನೆ ಇತ್ತ ಈ ಕಲೆಪನೆ ಒಂದು ಇದು ಪನ್ಪರತೆ ಯಾಂ ಪನ್ಪನೆ ಇಂಚ ಪೂರ ಮರ್ಲು ಪತ್ತುನ ಕ್ರಮ ಉಂಡು ಒಂದು ಉಂತಾಯರೆ ಆವಂದನ ಮಾಡ್ತಾರೆ ಆಪುಂಡು ದಾಲಜ್ಜವು ದೈವದ ಪತ್ತೆರ್ನ ಜಾಗೇಡ್ ಆಪಿನಂಚಿನ ಸೇವೆ ಆಪಿನಂಚಿನ ಪೊರ್ತುಡು ಅಲ್ಪ ನುಡಿ ಬನ್ನಾನೆ ಉಂತವಡು ಈ ಮನ್ನಡಿ ಈ ಬಕದಾಯ ಗುಪ್ಪುನು ನೀ ಕೌಲು ಪೋದು ಅಕ್ಲ ಇಲ್ಲಡ ಇನ್ನು ಕಲೆಯೋಡು ಅಂದಾಂಡ ಆತ ಖರ್ಚು ಮಲ್ಪೋಡಾಂಡ ಇತ್ತೆ ದೈವದ ಕೊಡಿಯಾಡಿಗೆ ಬರ್ಪಿನಿ ಶ್ರೀಮಂತರೇಲ ಬರ್ಪುಜೀರ್ ಬಡವೇರೆ ಬರ್ಪಿನಿ ಆಯನ ಇಲ್ಲ ತೂನ ಬೇಜಾರಾಪ್ನ ಕಲೆಯರ ಪೋಪಿನ ಇಲ್ಲ ತೂನಾಗ ಅಯ್ಯ ಒಲ್ತ ಬಡ್ಡಿದೆ ತೊಂದು ಆ ಕಾಸು ಕನಪಿನಿ 30,000 40,000 ಕನಪೆ ಪಾಪ ಅಡೌದಿದು ಆ ಕೇರಿಗೆ ಅವು ಮಲ್ತದ್ದು ಪೂರ ಆಯ್ ಬಕ್ಕ ಮನದಾನಿ ಕುಡಂಜಿ ಕಡೆ ಪೋನ ಗೆಜ್ಜಿ ನಿನ್ನ ಇಟ್ಟು ದೋಷ ಉಂಡು ಒಂದು ಕುಡಂಚೇನೆ ಅಪ್ಪಗ ಕಲೆ ತಿನ್ನಿ ಹೋಯ್ ನಿಂದು ಬೋಡತ್ತ ಮುಖ ದುಮ್ನಾಂದ ದೋಸೆ ಮಸಾಲ ದೋಸೆ ಮನದಂದ ನೀರು ದೋಸೆ ಕಲೆ ತಿನ್ನಿ ಯಾನು ಮಸ್ತ್ ಕಡೆ ಇರ್ತದೆ ಪಕ್ಕ ಬೊರ್ಚ ನೀನ ನುಡಿಕಲ್ ಬರ್ಪಿನಿ ಯಾನು ಈ ಇಡೆಗೆ ಮೂಜಿ ತಿನ್ನೊಟ್ಟೊಲ ಲೆತ್ತೊಂಬ ಬರ್ಪೆ ಅಂತ ಕನ ಬರ್ಪೆ ಅನ್ನ ಎಂಚಿನಿಕೋ ಅಕ್ಕನ ಮೂಜಿ ತಿಂತಾನ ಅವ್ರು ಸೈತ್ ಪೋಪೇರ್ ಅಕ್ಕಲು ಐತ ಒಂಜಿ ದೈವದ ಕೊಡಿಯಡಿಟ್ಟು ನುಡಿ ಕೊರ್ನಾಗ ರಡ್ಡು ವಿಚಾರನು ದೀವನೋಡು ಒಂಜಿ ಅಕ್ಕಲ ಬೈದಿನಂಚಿನ ಬಂಧನ ಅಂತು ಓಡು ಆರೋಗ್ಯ ಬಂಧನಿಂಚಿನಂತ ಓಡು ಮಲ್ಲ ಕಾಯಿಲೆ ಪುಂಡಪ್ಪ ಅಕ್ಕಲ ಓಲ ಐಸಿಯು ಜೆ ತುಪ್ಪೇರು ಯಾನ್ ಅಕ್ಕಲ ನೀಡೆ ಕನ ಬರ್ಪೆ ಬನ್ಪಿನಿ ಮೂಜಿ ತಿಂತಾರ ಗೆಂತದ ಬನ್ಪಿನಿ ಅವು ಉಪ್ಪುಂಡು ಕೆಲವೊಂಜಿ ಕಡೆ ನಡಪುಂಡು ಆ ಗೆಂತದ ಕಂತದ್ದು ಮೂಜಿ ತಿಂತಲೇ ಆ ಜನ ಕರಿದು ಒಪ್ಪಿನಿ ಅಪ್ಪಗ ಏರೆಗವ ಬರ್ಪಿನ ಆ ಮನ್ನಗಲ ಆ ದೈವಗಲ ಬರ್ಪಿನಂಚಿನ ಅವು ಕೆಲವು ಕಡೆ ದಾದಾ ಪುಂಡಿತೆ ನಮ್ಮ ಮುರಡಂಜಿ ದೈವದ ನಡೆ ಮಲ್ಪನ ಪಂಡ ಈತ ದಿನೋಟಾರಿನ ಬರ್ಪ ಇಂಚಿನ ಕ್ಷೇತ್ರ ಉಂಡು ಬಣ್ಣಗ ಅವಲ ಕೆಲವು ಕಡೆ ನುಡಿಗಟ್ಟ ಪೊಕ್ಕಡೆ ಬಂಡ್ರೆ ಒಂದು ನಮ್ಮ ಕಾಯಿಲೆ ಒಂದು ನೋಡತ್ತೆ ಅವು ತೂವಡು ತೂದು ಕಾಯಿಲೆ ತೂವ ನೋಡು ಅವು ಎಂಚಿನ ಕಾಯಿಲೆ ಏತು ಪೊರ್ತು ಐದು ವೈದ್ಯರ ಏತು ಸಮಯ ಕೊಡ್ತೇರಂದುಂಡತ್ತೆ ಅವಾಡ ನಡಪುಜಿ ಬಂಪುಜಿ ಇಂಚ ಅಪಗ ನಮ್ಮ ಕೊರ್ನಗ ಬಾರಿ ಎಚ್ಚರಿಗೆಡೆ ಈರು ರಡ್ಡು ವಿಷಯನ ತೆರಿಪಾಯರು ಮಣ್ಣು ಒಂಜಿನೇ ದೈವ ನುಡಿ ಕೊರ್ಪುಂಡು ಸರಿ ದೈವದ ಒಟ್ಟಿಗೆ ಪುನಃ ಮಧ್ಯಸ್ಥರ ಗಟ್ಟಿಬೋಡು ಅಪಗ ಅವಳು ಒಂಜಿ ಇತ್ತ ದೈವ ಕೆಲವು ಸರಿ ಪರೀಕ್ಷೆಗೆ ನುಡಿಕೊಂಡು ಅಪಗ ದೈವ ನೋಡು ಸಾಧ್ಯಜ್ಜಿ ಅಕಲ್ ಕೆತ್ತೆಜ್ಜಿ ಅಕಲ್ಡ ಎಂಕಲ್ ಎತ್ತೋ ಕಡೆಗೆ ಪೋಪ ಎಂಕಲ್ ಕಾಸ್ತದು ಪೋಪಿನ ಅಕ್ಲತ್ತು ಎಂಕಲ್ ಮದ್ದಿಪ್ಪಗು ಅಂಚ ಪಂಡು ಮಲ್ಲ ಎಂಕಲ್ ಮಧ್ಯಸ್ಥರ್ಲತ್ತು ಏನು ವಿದ್ವಾಂಸ ನಂಚಿನ ಮಧ್ಯಸ್ಥರತ್ತು ಇತ್ತ ಸ್ವಯಂ ಘೋಷಿತ ಕೆಲವು ವಿದ್ವಾಂಸ ಇರಲೇರು ಸ್ವಯಂ ಘೋಷಿತ ಅಂದ ಅಂಚತ್ ಎಂಕಲ್ ಪೋಪಿ ನಿಂಚಕೇಂಡ ಅಕ್ಕಲು ಪ್ರೀತಿ ಇಡ್ಲೆಪ್ಪೇರು ಭಕ್ತಿ ಇಡ್ಲೆಪ್ಪೇರು ಅಕ್ಕಲಿ ಕೆಲವು ತೆರಿಯಂದಿನೇನು ಕೆಲವು ತೆರಿದಿನ ಪನ್ಪಿನಿ ನಿಖಿಲಿಗೆ ಕೊರಗತನ್ಯ ದೈವದ ಮೂಲ ಕ್ಷೇತ್ರುಡು ಸುರುವಾಯಿನ ಕಟ್ಟುಬಾಡದ ಬಗ್ಗೆ ಜ್ಞಾನ ಉಂಟು ಅಂತ ಆ ಜ್ಞಾನವನ್ನು ತೆರಿಪಾದ ಅಕಲ್ನ ಕೈಟ್ ಆ ಕೊರಗತನ್ಯ ದೈವದ ಆ ಪೂರ ನೇಮೋತ್ಸವ ಅಗೆಲು ತಂಬಿಲೆಯನ್ನು
ಪೊರ್ಲು ಮಲ್ಪದ ಕೊರಪನ ಆತಿ ಪೊರ್ಲು ಮಲ್ತದ ಅಕ್ಲು ಖುಷಿಯಾದ ಅಕ್ಕಲ ಆ ಅಜ್ಜಲ ಸೇವೆನ ತನ್ನ ಮಾಯಾ ಬಂಡಾರ ಸ್ವೀಕಾರ ಮಲ್ತನೋಡು ಅಕ್ಲೆಗ ಐತ ಫಲವನ್ನು ಪಡಿಲ್ಲ ಅಪ್ಪಾದು ಕೊರ್ನ ಇಂಕ್ಲ ಐತ ಅವು ಒಂಜಿ ಧನ್ಯತಾ ಭಾವನೆಗ್ಲೆಗ ಸಾರ್ಥಕ ಒಂಜಿ ಬೊಕ್ಕೊರನ ಇಲ್ಲಿ ಬೆಳಗ್ಗೆ ನಮ್ಮ ಉಡಲ ಬೆಳಗ್ಗೆ ಎಲ್ಲಕಲ್ ಪನ್ಪಿನ ಪಾತ್ರ ನಮ್ಗೊಂದು ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತರದು ನಮಸ್ಕಾರ ನಾನು ಶೋಭಾ ಪಂಡದು ಪನ್ನೆಮ್ಮ ರಜ್ಜನಕ್ಲ ನಮಸ್ಕಾರ ಸೊಲ್ಮೇಲು ಎಂಕಲ ಇಲ್ಲಾಡು ಒಂದು ಕೋಲಾದಿತ್ತಂಡು ಆಕುಲು ಎಂಕಲ ಜಾಗದೊಂಜಿ ಸೈನ್ ದೇವಿರ್ ಕೇನುವೆರೆ ಜಾಗೆದ ಎಂಕಲ ಜಾಗೆದ ಕೋಲಾದಿತ್ತಂಡು ಅಪ್ಪನ ಪಪ್ಪ ಮಾತೆರ್ಲ ತೀರ್ಪೋದಿತ್ತೀರ ಅಂಚೊಂಜಿ ಕೋಲ ಮಂತಿತ್ತೀರ ಎಂಗಲ ಸಂಬಂಧಕುಲು ಏನ ಪಪ್ಪನ ಸಂಬಂಧಕುಲು ಎಂಕ್ಲೆಡ ಜೋಕುಲೆಡ ಸೈನ್ ದೇವಿರ್ ಕೋಲಾನಾಗ ಸೈನ್ ಕೇಂದಿರ ಎಂಕು ಸೈನ್ ಪಾರ್ದ ದೇವಿರ್ ಕೇನುವೆರ ಅಂಚ ಇಂದೇ ಐಟಿರು ಕೇನುವೆರ ಅಂದಕೆಂಡ ಐತ ಮೂಲ ವಿಷಯಗೀರು ಪೋಡ ಆಪುಂಡು ಕೆಲವೊಂದು ಸರ್ತಿ ಎಂಕುಲು ಇಜ್ಜಿ ಬಂಡ ತಪ್ಪು ಬಂಡಲ ಪರದ ಆಪುಂಡು ಇರು ಒಂದು ಕರೆ ಕಟ್ ಮಲ್ಪಡ್ಚಿ ಕೇನ್ಲೆ ಅವಳು ಆ ದೈವದ ಇಲ್ಲು ಈರ್ನ ಪೊಪ್ಪನ ಕುಟುಂಬದ ಈರ್ನನ ಏನ ಪೊಪ್ಪನ ಆ ಪೊಪ್ಪನ ಕುಟುಂಬದ ದೈವ ಆ ಜಾಗೆ ಪೊಪ್ಪನ ಕುಟುಂಬದ ಸ್ವಯಾರ್ಜಿತನ ಅತ್ತು ದುಂಬುರ್ದಿಂಚ ದೈವದ ನೇಮ ಅಪ್ಪಗ ಅವಳು ದಾದಾಪನ ಗೊತ್ತುಂಡೆ ಅಕ್ಕ ಪ್ರಾಯಡ್ ಮಲ್ಲಂಡ ಅಕ್ಕ ಇಲ್ಲಿ ಅಂಡ ಇಂಕೊಂಚ ತಂಗಡ್ಲೆಕ್ಕ ಅವಳು ದಾದಾಪನ ದೈವಕ್ಕೆ ಏನ್ನೆಟ್ ಅಪರಾಧ ಇಜ್ಜಿಂದ ಬನ್ಪೆ ಎಂಚಂದಿಗೆಂಡ ಆ ದೈವಗ್ ದುಂಬುದ ಕಾಲುಡು ನಮ್ಮ ಅಳಿಯ ಕಟ್ಟದ ಪದ್ಧತಿ ಭೂಮಿದ ವ್ಯವಸ್ಥೆ ಇತ್ತೆ ಮಕ್ಕಳು ಕಟ್ಟದ ವ್ಯವಸ್ಥೆಗಾನಾಗ ಆ ದೈವದ ಅಡಿ ಪಣಪುನವು ದೈವಗು ನಿಘಂಟ ಅವಡುನಂಡ ಆ ಕುಟುಂಬದ ಪುದರ್ಡು ಆ ಭೂಮಿ ಈತ್ ಕನಿಷ್ಠ ದೈವದ ಸೇವೆ ನಡಪೆರೆ ನಿಕುಲ ವೆಂಜಿ ಸೈ ಕೊರಡು ಪ್ರೀತಿಡು ಒಂದು ಭೂಮಿ ಪುರ ಎನ್ನ ಆಂಡಲ ಮಲ್ಲೆಜ್ಜಿ ನಿಕುಲೀತಿದು ಎಂಕೊಂಜಿ ಅಡಿ ಅಂಗನಗೀತು ಭೂಮಿ ಕೊರಲೆ ಬಣ್ಪನವು ಅವು ತಪ್ಪತ್ತು ಎಂದು ಬಣ್ಪನೆ ದಾನೆ ಬಣ್ಪರೀರು ಸರಿಯಾ ತೆರವಿತ ಸರಿಯಾ ಆ ಇಂಚ ಬರ್ಪುಂಡು ಒಂಜಿ ವೇಳೆ ದೈವ ಕೇಂಡಿಜಿನ ಬೊಕ್ಕ ಇಲ್ಲದಕ್ಲ ಪಾತೆರ ಹಾಕಲು ಕೇನು ಜೇರಿ ದೈವಾದ ಕೇನ್ನ ಅವು ಒಂಜಿ ಕೆಲವು ನಮ್ಮ ಪೂರ ತಪ್ಪುಂದು ಬಂಡ ಅವು ಸರಿಯತ್ತ ನಮ್ಮ ಅನ್ಪನ ದೈವದ ಹೀಗೇನುಂಡು ದೈವ ಕಟ್ನ ಇಲ್ಲಡೆ ಭೂಮಿನ ಕೊನೆಪೆನ ಇಜ್ಜತ್ತೆ ಆ ಕಟ್ಟುನಾರು ಎಂಚಿನ ಆ ಕುಟುಂಬ ಬಲಿಷ್ಠತೆ ಮಲ್ಪರೆ ದೈವದ ಒಂಜಿ ಪಣ್ಪನೆ ಒಂಜಿ ಇನಿ ಕೊಡೆ ದುಂಬು ಕುಟುಂಬ ಬಂಡ ತರವಾಡದಿಲ್ಲ ಇತ್ತಂಡು ಇತ್ತೆ ಆ ತರವಾಡದಿಲ್ಲ ಪೊನ್ನ ಸಂತತಿಗೆ ಬರ್ರಣ ಇಂಬೆನ ಇಂಬೆರ್ದೋಕ ಜೋಕ್ಲೆನ ಕುಟುಂಬನೇ ಬೇತೆ ಅಂಡತ್ತ ಐಕೋಸ್ಕರ ಆ ತರವಾಡದಿಲ್ಲ ಮಲ್ಪೆರೆ ಬೋಡಾದ ಈ ವ್ಯವಸ್ಥೆ ಅತೆ ಒಂದು ಸರಿಯತೆ ರೋಹಿತ ಇತೆ ನಮ್ಮ ದೈವಾರಾಧನೆ ಬಗ್ಗೆ ಪಾತ್ರದ ಮಸ್ತ್ ವಿಚಾರಗಳಿಲ್ಲ ಒಂಜಿ ಅಕೇರಿದ ಯಾನಿರಡಕೇನು ರೋಹಿತನ್ನ ದೈವಾರಾಧನೆ ಅಜ್ಜ ತತ್ತೊಂದುಂಡು ಐತೊಟ್ಟಿಗೆ ವ್ಯಾಪಾರೀಕರಣ ಆವೊಂದುಂಡು ದೇಶ ವಿದೇಶದ ಜನಕುಲು ಬತ್ತದು ಅಕ್ಲೆ ಗೊಂಜಾತು ಗೊಂದಲಮಯವಾಯಿನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಅವಳು ಒಂದೇನು ಮೂಲತವಾದ ಏರು ಸರಿ ಮಲ್ಪೋಡು ಮೂಲತಃ ನಮನೇ ಸರಿ ಮಲ್ಪೋಡು ದಾಯಕ ಏನಂಡ ನಮ್ಮ ಒಂಜಿ ಕೊಡಿಯಾಡಿ ಇಂದುಂಡು ಅತ್ರ ಮುಲ್ಪ ಒಂಜಿ ಕೊರಗಜ್ಜನ ಒಂಜಿ ದೈವದ ನಮ್ಮ ಒಂಜಿ ದೇಕೊಂದ ಒಂಜಿ ಸಮಿತಿ ಮಲ್ಪೋಡು ಹಾಕೊಂಡು ನಮ್ಮ ಅಕ್ಲೆಗ ಆದು ಒಂಜಿ ನಮ್ಮ ಅಲ್ಪ ಪೋದು ಅಲ್ಪ ಕೆಲವೊಂದು ವಿಚಾರ ನಮ್ಮಕ್ಕಳು ತೆರಿಪವಳು ದಯಕೇಂಡ ಅಕ್ಕಲು ಬರ್ಪೀನಿ ಪಾಪ ಅಕ್ಕಲ ಕಷ್ಟ ನಿಂಚಿನ ಉಪ್ಪು ಅಕ್ಕಲು ತೆರಿಯಂದಿನಕ್ಕಲು ಬರ್ಪೀನಿ ತೆರಿಯಂದಿನಕ್ಕಲು ನಮ್ಮ ತೆರಿದಿನಕ್ಕಲು ನಮ್ಮ ಮೋಸ ಮಲ್ತೊಂದುಲ್ಲತ್ತೆ ಪ್ರತಿ ಕ್ಷೇತ್ರಗಳತ್ತೆ ಅಪಿ ನಿಂಚಿನ ಕೇಂಡ ನೆಕಡೆ ಬಲ್ಲಕ ಅಂದ ಎಂಕಲ ಮೂಲ ಬರ್ತಿಲ್ಲ ಇಂಚಿನ ನಿಕ್ಲ ಅವು ಸರಿ ಆಪುಂಡು ಮೂಲು ಈತ ಆತುಂಡು ಆಯ್ತು ಒಂಜಿ ಲಿಸ್ಟ್ ಕೊರ್ಪೇರು ಮಕ್ಕಳು ಓ ಈತ ಆತನ್ ಸರಿ ಆತನ್ ಅಂದು ಐಕ್ ನಮ್ಮ ಐಕ್ ಒಂಜಿ ತೆರಿದಿನಕ್ಲೊಂಜಿ ದೈವಾರಾಧಕರನ ಸಮಿತಿ ಮಲ್ತದು ಒಟ್ಟಿಗೆ ಸೇರಿದು ಇಂದೇನು ವಿಮರ್ಶೆ ಮಲ್ಪೋಡು ನಮ್ಮ ಒಂಜಿ ಸಭೆ ಮಲ್ತದೆ ಒಂಜಿ ವಿಮರ್ಶೆ ಮಲ್ಪೋಡು ಏತು ಮಾತ ಮುಲ್ಪ ಕ್ಷೇತ್ರೊಡ್ನ ಮಾತ್ರ ಲೆಪ್ಪೋಡು ಆದು ಇಂಚಿನ ವ್ಯವಸ್ಥೆ ನಮ್ಮ ಅಲ್ಪನ ತಪ್ಪು ನಮ್ಮ ದುಂಬುಗುಂದೇನು ತಿದ್ದೊಂದು ಸರಿ ಮಲ್ತೊಂದು ಪೋಡು ದಯಕೇಂಡ ನಮ್ಮ ದೈವ ಶ್ರೇಷ್ಠ ಆದುಂಡು ನಮ್ಮ ಮೋಸ ಮಲ್ತೊಂದುಲ್ಲ ಅಪ್ಪಗ ನಮ್ಮರ್ದು ಮೋಸ ಆಯರ ಬಲ್ಲಿ ಅಪ್ಪಗ ನೇನು ಸರಿ ಮಲ್ತೊಂದು ಪೋಕಪ್ಪನ ನಮ್ಮಲ್ಲಿ ಒಂದು ಜಾಕ್ಲೆಗೆ ಮಾತ್ರ ತಿಳುವಳಿಕೆ ಕೊರಡು ಕತ್ತಲೆದ ಹೊರಟು ಆರಾಧನೆ ಅಂದು ಕಾಡು ಗುಡ್ಡೆದ ನಟು ಆರಾಧನೆ ಅತೆ ಅಂದು ಕಾಡು ಮೆಚ್ಚಿ ಊರುಡು ಅಟಿಲು ಅವು ಇತ್ತೆ ಪೂರ ಮಾರ್ಗದವರೆಗೆ ಬರೋದುಂಡತೆ ಇತ್ತೆ ಮುರಡಂಜಿ ಕಡೆ ಅನ್ಪೋತೆ ಪೋನಾಗ ಅವಲ್ಲ ದಾದ ಮಸ್ತ್ ಲೈಟ್ ಪಾಡ್ದೇರು ಆ ತೋರ್ತನಾಗ ನಾನು ಲೈಟ್ ತೆಕ್ಕರ್ ದೊಂದಿ ಪಾಡ್ಯಾರು ದೊಂದಿದ ಕೋಲ ಅಂದ ಅಂಟು ಐದು ಪಕ್ಕ ದೊಂದಿದ ಕೋಲ ಅಂತೂನಾಗ ನಮಕ್ ಪೋಡಿಗೆ ಲಕ್ಕನ್ ದಾಯ್ಪಂಡ ಅಲ್ಪ ಏರ್ಲ ತೋಜ್ಜೇರು ಮೋನೆ ನಮಕ್ ಓಲ ಕರೆಂಟ್ ಬೈಲಕ್ಕನೆ ಉಂಟು
ಕೂಡ ಐದಕ್ಕ ಲೈಟ್ ಬರ್ತೇನೆ ಪಿರ ಒಂದು ನಿಜವಾದ ಆರ್ಟಿಫಿಷಿಯಲ್ ಅನ್ಪಿರ ಕೃತಕ ತುಂಬುದ ಕಟ್ಟೆಂಜ ಕೇಂಡ ಅಜ್ಜನ ನೇಮಗಳೊಂಜಿ ವಿಚಾರ ತಿಂಡು ಐತ ಕುತ್ತಾರ್ತೆಂಚಿ ಗೊತ್ತುಂಡು ತೋಜಿನ ಮಾಜಿನ ಮನ್ಪೇರು ಕರು ಕತ್ತಲೆಡ ಆಪಿನಂಚಿನ ಸೇವೆ ಕತ್ತಲೆಗೆ ಪೊಂಜೋಲು ಲೈಪಾರೆಜ್ಜಿ ನಿಷಿದ್ಧ ಈ ಕಟ್ಟಡು ಉಪ್ಪುನಂಚಿನ ಕೋಲವಲು ಇತ್ತೆ ಮೂಲ ಜಾಗೆಡೆ ಒಂಜಿ ಚುಟುಕುಡು ಬರೋಡು ನಂಗೆ ಇತ್ತೆ ಮೂಲ ಜಾಗೆಡು ಕುತ್ತಾರ್ಡು ಅಜ್ಜಗ ತಿರಿಗಟ್ಟರಂಡ ಅವಲಿಜ್ಜಿ ಅವಿಂಚಾಪಿನಿ ಅವಳು ಸಂದಿಟ್ಟು ಅವು ತೋಜು ಜೀರೆಗೆ ಇಟ್ಟದಲ್ಲ ತಿರಿಗಟ್ಟರನೆಜ್ಜಿ ಅಪಂಡ ಕುಂಟೆ ಪಟ್ಟೆಡೆ ಅವಳು ಪಟ್ಟೆಡೆ ಬರ್ಪಿನಿ ಪಟ್ಟೆಡೆ ನೇಮ ಅದೇ ಕೊಂಜವು ರಡ್ಡೆಣದ ಮೂಲ ಜಾಗೆಡ್ ಲೈಟಿಂಗ್ ಉಂಡ ಅವಳು ಲೈಟಿಂಗ್ ಇಜ್ಜಿ ಅಪನ ಕರುಗತ್ತಲೆಡ ಅಪನ ನೇಮ ಅತೆ ಮೂಲ ಜಾಗೆಡ್ ಅಜ್ಜಗ್ ಶ್ರೇಷ್ಠ ಪರಕೆವು ಅಗೆಲ್ ಅಪಗ ಇತ್ತೆ ನಿಗುಲು ಅಗೆಲ್ ಕೊರೊಚ್ಚಿ ಡೊನೇಷನ್ ಕೊರಲೆ ಬಂಡ ಅವಿಟ್ಟು ತತ್ತಿದ್ದೀನಿ ಈರ್ ಬಂಡಿನ ಅಜ್ಜ ತತ್ತಿದ್ದೀನಿ ಐಟಿ ಈರೆಗ ಅಗೆಲ್ ಸರ್ವಶ್ರೇಷ್ಠ ಆಯ್ತಾ ಯಾಕೆಂಡ ನಮಕ್ ಅಜ್ಜನ ಸೊತ್ತು ಬಲ್ಲಿ ಇತ್ತೆ ಎನ್ಸೂರು ಬರ್ಕೆಡ್ದು ಅಪ್ಪೆ ಬೇರಕ್ಕೆ ಬೈದು ಒಂಜಿನ ಬೈದ ಕಟ್ಟವು 7 ಜನ ತುಂಬನ ಪುದೇನು ಹೊರತು ಕಟ್ಟು ಆರು ಬಳಸ್ದಿನ್ಲ ಅಂಚನೆ 7 ಜನ ತಿನ್ಪನ ಬೋವನ ಅವೇ ಇಷ್ಟಾರ್ಥವಾಯಿನ ಅಂತ ಅಟ್ಟಿ ಸಾರೈ ಸುರ್ತಿ ಮೀನು ಕಟ್ಟದ ಒಂಜಿ ಅಗೇಲು ತಿಳಿಗಂಜಿದ ಅಗೇಲು ಅವು ಅವೇ ಶ್ರೇಷ್ಠ ಅವು ಪೂರ್ತಿ ಐತ ಬದಲು ಡೊನೇಷನ್ ಕೇಂದ್ರ ಕಾಸು ಮಲ್ಪನ ಸ್ಕೀಮ್ ಅದೇ ಅಪಗ ಅವು ನಮ್ಮ ದೈವದ ಪುದರ ಬಂಡದು ಈ ರೀತಿ ವ್ಯವಹಾರ ಮಲ್ಪನವು ನಿಜವಾದ ಬೋರ್ಡು ಕೆಲವೊಂದು ಆಡಂಬರದ ಸೊತ್ತುಲಿತ್ತು ಬೋರ್ಡಿನ ದೈವ ಗಂಡ ಸರಿ ಅದೇ ಐಕಂಡ ಸರಿ ಅವು ಬೋರ್ಡು ಒಂದು ಬೋರ್ಡು ದಾಲ ಬೊಡ್ಚಂದನ ಕಾಲಿ ಮುಟ್ಟಲೆ ದಂಟೆಡು ಜಗತ್ತುನು ಕಾಪು ನಂಚಿತ್ತಿನ ಅಜ್ಜಗೆ ಕಾಲಿ ಕಡೆಗಣ್ಣಡು ಕೊಡಿದುಕ್ಕ ಬುಡ್ದು ಅಜ್ಜಾಂದು ಎತ್ತಿನಡೆ ಒಲಿದು ಬರಪು ನಂಚಿತ್ತನ ಅಜ್ಜನ ಪುದರ್ಡು ಇಂಚ ಪೂರ ಮಲ್ಪು ನಾವು ಒಂಜಾತು ಏತ್ತು ಜನಲ ಬರಡು ಕೈ ಮುಗಿಲೆ ಪ್ರಾರ್ಥನೆ ಮಲ್ಪಲೆ ಅಜ್ಜೆ ಕಾಪೆ ಮಣ್ಣನ ಪಾಡ್ಲೆ ಪೋಲೆ ಪಂಡದು ಅದೇ ಕೊರ್ನೆನ ದೆತೊಂಡ ಜಗತ್ತು ನಮ್ಮ ತುಳು ನೆಲತ ಆ ಮೂಲ ಪರಂಪರೆ ಬರಂದರು ಬರ್ಪುಂಡೆ ಅಕಲು ಎನ್ನಿದುಪ್ಪೇರು ಅಜ್ಜನ ತೂತಿನ ಕಣ್ಣು ಮುಕುಲ ತೂವನಿನ ಕಣ್ಣು ಮುಕ್ಲೆಗೆತ್ತ ಹೆಂಚಿನ ಗೊತ್ತುಂಡೆ ಮುಕ್ಲೆನಿ ತಿನ್ನಿ ಎಕ್ಲೆ ನೇರ್ಲ ತೂಪು ಜೇರ್ನು ಅಜ್ಜವಳು ಲೆಕ್ಕ ಬಾಡೊಂದುಲ್ಲೆ ರೈಟ್ ಮುಕ್ಕಲು ಏತ ಐತ ಮಲ್ಪೇರು ಕೇಂಡ ಅವೇನು ಪೂರ ಐಕಲ್ ಒಂಜಿ ದಿನ ಕೊರ್ಪೇರ ಐಕ ಉತ್ತರ ಎಂಕಲ್ನ ಊರುಡುವರ ಒಂಜಿ ಎಂಡೋಮೆಂಟ್ ಆಫೀಸರ್ ಬತ್ತ ಬಂದ್ಪೇರಿ ಎಂಕಲ್ನ ಒಂಜಿ ತೀರುಬೋಯನಂಚಿತ್ತನ ಒಂಜಿ ಬಾರಿ ಯೋಗ್ಯತೆ ಶೆಟ್ರ್ ಬಂದ್ಪನೆ ಆರ್ಡ ಬತ್ತವನ್ನ ಇಂಚ ಇಂಚ ವ್ಯಾಗ್ಯುದ್ಧ ಅವನುಂಡು ಅಂದು ಎಂಕಲ್ನ ದೈವ ಬಾರಿ ಕಾರ್ಣಿಕದ ಆರು ಪೂರ ಲೆಕ್ಕ ಮಲ್ತು ದೀಪೇರು ಇನಿಯಾತನ್ನೆಲ್ಲ ಪೆಟ್ಟು ಬಾಡ್ಬೇರು ಅವು ಅನ್ಯಾಯ ಮಲ್ತಿನಕ್ಲೆ ಮೂಲು ಬರ್ಕತ್ ಇಜ್ಜಿ ಐಕ 6 ಕೆಂಡರಿಗೆ ಅನ್ಯಾಯ ಮಲ್ತಿನ ಕುಲು ದಾದಾಪೇರು ಅಕುಲು ಬರ್ಕತಿ ಜಕ್ಲು ಪೋಪೇರು ಎಡ್ಡೆ ಮಲ್ತಿನ ಕುಲು ಅಕುಲ್ಲ ಉರಿವೇರ ಅಕುಲ ಸೈಪೇರು ಎಡ್ಡೆ ಮಲ್ತಿನ ಕುಲ ಸೈಪೇರು ಹಾಲು ಮಲ್ತಿನ ಕುಲ ಸೈಪೇರು ಎಡ್ಡೆ ಮಲ್ತಿನ ಕುಲ ಎಡ್ಡೆ ಮಲ್ತದ ಒಂಜೆ ಸೈಪೇರು ಹಾಲು ಮಲ್ತಿನ ಕುಲ ಹಾಲು ಮಲ್ತೊಂದೇ ಸೈಪೇರು ಕ್ಷೇತ್ರ ಏಪ ಬೆಳಗುನು ಜನಕ್ಲೆ ಜ್ಞಾನ ಏಪತಿಕ್ಕುನು ಒಂದು ಪ್ರಶ್ನೆ ಆರು ಪಣ್ಣ ಭಾರಿ ಅದ್ಭುತ ಪ್ರಶ್ನೆ ಅಂದ್ರೆ ಒಂದು ನಡತ್ತಿನ ಬೋಡ ಪುದರ್ ಅರುಣ ಶೆಟ್ಟರ್ ಬನ್ಪನೆ ನಡಿಗುತ್ತದೆ ಆರು ಬಣ್ಣಗ ಆರಡ ಬನ್ಪನೆಗೆ ಒಂಜಿ ಅಧಿಕಾರಿ ಎಡ್ಡೆ ಜ್ಞಾನದ ಅಧಿಕಾರಿ ಒಂದು ಏಪ ಐಕ್ ಮಲ್ಪಡ ಆಯ್ನ ಒಂಜೇ ಕೆಲಸ ಪ್ರತಿ ಒಂಜಿ ದೈವ ಕ್ಷೇತ್ರದ ಬಗೆಟ್ಟು ಜನಕಲಿಗೆ ಸರಿಯಾಯಿನಂಚೆತ್ತನ ಸುಜ್ಞಾನದ ಮಾಹಿತಿ ಕೊರ್ಪನ ವ್ಯವಸ್ಥೆ ಒಂಜಿ ವ್ಯವಸ್ಥೆ ಆಯ್ಜಿಂದಂಡ ದೈವಾರಾಧನೆ ಬಣ್ಣ ಹಿರಿಯಗೆ ಬೋಡ್ತಿಲಾಗ ಈರು ಎಂಕ್ ಬೋಡ್ತಿಲಾಗ ಯಾನ್ ನನೋರೆ ಬೋಡ್ತಿಲಾಗ ನನೋರಿಯ ಆಪನ ಪರಿಸ್ಥಿತಿ ಆಪುಂಡು ಕೊರಗ ತನ್ನಿಯ ದೈವಗ ಒಂಜಿ ಮೂಲ ಅಧಿಕೃತ ಒಂಜಿ ವ್ಯವಸ್ಥೆ ತಂಡ ಕುತ್ತಾರದ ಮೂಲ ಸ್ಥಾನದ ಕಟ್ಟುನೆ ನಡತೊಂದು ಪೋಂಡ ಮಾತ ಕಡೆಲ ಬಾರಿ ಎಡ್ಡೆ ಆ ಕಟ್ಟ ಕಡೆಗೆ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ದಾದ ಸಂದೇಶ ಕಟ್ಟ ಕಡೆಗೆ ದಾದ ಅನ್ಕೇಂಡ ಅಜ್ಜೆ ನಮಕ್ ದೇವರಾದ ಒಲಿದಿನ ಸತ್ಯ ದೈವಾದ ಕೈ ಪತ್ತಿನಂಚಿನ ಸತ್ಯ ಅಪ್ಪೆ ಪನ್ಪಿನ ಆ ಮಾಯಾ ಸೆರಗಡು ಪಾಡಿನಂಚಿನ ಸತ್ಯ ಅಪ್ಪಗ ನಿಖಲು ಭಕ್ತಿ ನಿಖಿನ ಉಡಲಿಡುದೀಲೆ ನಿಖಿನ ಭಕ್ತಿಗೆ ಕಾಸು ನಿಖಲು ಐಕ ಲೆಕ್ಕ ಪಾಡೊಚ್ಚಿ ದಯಕೆಂಡ ಕಾಸುಗೆ ಬೈದಿನ ದೈವ ಓಲಜ್ಜಿ ನಿಖಿನ ಭಕ್ತಿ ಆ ದೈವಗೂ ಶರಣ ಅಂಡ ನಿಖಲೆ ಖಂಡಿತವಾದಲ ಆ ಸತ್ಯೋಲ್ ನಿಖಲೇನು ಕಾತೊನ್ವೇರು ಅಪ್ಪಗ ನಿಖಲು ಏರೇರು ಒಲ್ಪೊಲ್ಪ ಇಂಚೆಂಚಿನ ವಿಚಾರೋಡ್ ನಿಖಲೆಗೆ ಅವು ಅಂಚ ಮಲ್ಪಲೆ ಇಂಚ ಮಲ್ಪಲೆ ಎಂದು ಪಂಡ ನಿಖಲೈನ್
ಕೆಬಿ ಕೊರಂದೆ ನಿಕ್ಕಲೊಂಜಿ 2-3 ಜಂಟ ತೆರಿದಿನಾಕಿಲ್ಲ ಇನ್ನು ಸರಿಯಾದ ನಿಕ್ಕಲು ತೆರಿದು ಬಕ್ಕ ದುಂಬುದ ಸಾದಿ ಪೋಲೆ ಖಂಡಿತ ಬಾದಲ ನಿಕ್ಲೇನು ಆ ನಂಬಿ ನಂಚಿನ ಆ ಕೊರಗಜ್ಜಿ ನಡತಿನ ಕಾರನ್ನು ದಂಟಂದಿಲ್ಲಕ ಮುಡ್ತಿನ ಪೂನು ಬಾಡಂದಿಲ್ಲಕನಿ ನಿಕ್ಲೆ ನೂಲ್ದ ಆತನಂತ ಬಾರ್ತದ ಕೋರೆ ಬರಂದೆ ನಿಕ್ಲ ಮಲತಾತ ಕಷ್ಟತಿನ ಸ್ವಾಮಿ ಕೊರಗಜ್ಜ ಅಂದಿನಿಲೆ ಐದು ಮೈಂದಾದ ಕರಪಾದ ಕೊರ್ಪೆರು ಬನ್ಪಿನ ಎನ್ನ ಮಾತ ಭಕ್ತಿರೆಗಲಿ ಅನ್ನೊಂದು ವಿಜ್ಞಾಪನೆ ರೋಹಿತಣ್ಣ ಈರಡ ಅನುಭವದ ಜ್ಞಾನ ಇರೊಂದು ಈತೆ ಪಟ್ಟಿನಿ ನಲ್ಲ ಈತ ಪಟ್ಟೆ ನಲ್ಲ ಅದು ದೈವದ ಕಲ ಕಾರ್ಯಕ್ರಮ ಬರೆಯರುಳ್ಳರೆ ನಮ್ಮೊಟ್ಟಿಗೆ ಬೇತೆ ಬೇತೆ ವಿಭಾಗಗಳು ಈರೆಗೆ ಅತ್ತಂಡ ಮೂಲು ದೈವದ ಕೆಲಡು ಕುಲ್ನಕ್ಲಿಗೆ ಜಾತಿದ ಹಣೆ ಪಟ್ಟಿ ಬರ್ಚಿ ಅತ್ತಂಡ ದೈವದ ಹಣೆ ಪಟ್ಟಿ ಬರ್ಚಿ ತುಳುನಾಡದ ದೈವಾರಾಧಕೆ ಪಣಪುನಂಚಿನ ಒಂಜಿ ವಾಸ್ತವ ಸತ್ಯಗೂ ಬೊಳ್ಪು ಪರಡವನ ಅಂಚೆತ್ತಿನ ಒಂಜಿ ವ್ಯಕ್ತಿ ಆದ ನಲ್ಲ ದೈವದ ಕಲ ಕಾರ್ಯಕ್ರಮಗೂ ಇರೆಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಎಂಗಲ ನಮ್ಮ ಟಿವಿದ ಬಾಕಿಲಿ ಏಪಲ ಜತ್ತುದುಂಡು ಇರು ನಮ್ಮಡೆ ಏಪಲ ಬರಡು ಪಣಪನ ಪಾತ್ರೆದೊಟ್ಟಿಗೆ ಇನಿತ ಕಾರ್ಯಕ್ರಮವು ಕೊರಗತನಿಯ ದೈವದ ಬಗ್ಗೆ ಒಂತೆ ನಮ್ಮ ಪಾತ್ರೆಗತೆ ಮಾಡ್ತೀನಿ ದುಂಬುದ ದಿನಕ್ಕಿಡ್ಲ ನಮ್ಮ ಪಾತ್ರೆಗತೆ ಮಲ್ಪಗಿರಿಗೆ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ಇನಿತ ಲೇಸಿಗೆ ಬತ್ತ ಲೇಸಿಗೆ ಪೊಲ್ಲು ಮಲ್ತಿನಕ್ಕೆ ಉಡಲದಿಂಜಿನ ಕೃತಜ್ಞತೆ ಸೊಲ್ಮೇಲೆ ಅಂಚನೆ ಎಂಕಲ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರುಕಾರೆ ತುಳು ಜಾನಪದ ವಿದ್ವಾಂಸರು ಮಸ್ತ್ ತುಳುತ ಈ ಪಂಡಿತೇರು ಬೇರೆ ಅರೆಗಲ ಈ ಪೊರ್ತು ಡ್ಯಾನ್ ಇರೆಗಲ ಉಡಲದಿಂಜಿನ ಸೊಲ್ಮೇಲೆ ಸಂದೇತ ಮಂತಂದ್ರೆ ಡ್ಯಾನದಲ್ಲಿ ಸೊಲ್ಮೇಲೆ ವೀಕ್ಷಕ ಬಂಧುಗಳ ಬಾರಿ ಇತ್ನೆಟ ಬಾರಿ ವಿಶೇಷವಾದ ತುಳುನಾಡದ ಒಂದು ಕಾರಣಿಕದ ಶಕ್ತಿ ಕೊರಗಜ್ಜನ ಬಗಿಟ್ಟು ಕೊರಗ ತನಿಯ ದೈವದ ಬಗಿಟ್ಟು ಮಸ್ತ್ ಪಾತ್ರೆಗತೆ ಮಲ್ತ ಲೆಪ್ಪು ಕೊರ್ನಕಲಿಗಲ ನೆಟ್ಟು ಸಂದೇಶೋಲಿನ ಕೊರ್ನಕಲಿಗಲ ಸಾಮಾಜಿಕ ಜಾಲತಾಣಡು ಬೊಕ್ಕ ನೇರ ಪ್ರಸಾರಡು ತುಯಿನಕಲಿಗೆ ನಿಕ್ಲಿಗೆ ಮಾತಿರಗಲ ಕಾರಣಿಕದ ಅಜ್ಜಾಪಣಪುನ ಶಬ್ದ ಲೆತ್ತಿನಡೆ ನಮ್ಮನ್ನ ತರ್ಕ ತಾಂಗಿಲ್ದ ಕಾಪುನಂಚಿತ್ತಿನ ಅಜ್ಜನ ದಯ ನಮ್ಮ ಮಾತೆರ ಮೆತ್ತಿಪ್ಪಡು ನಂಗೆ ಮಾತೆರಗಲ ತುಡರ ಪರ್ಬದ ಐಸಿರ ನಮ್ಮ ಜೀವಮಾನದ ಕಡೆಕ್ಷಣವರೆ ಮುಟ್ಟೆಪ್ಪಡು ಎಲ್ಲ ದಿನ ಅಮಾಸೆ ನಮ್ಮ ಹಿರಿಯಾಕ್ಲಿನ ದಿನ ಎಲ್ಲಂಜದ ದಿನ ನಮಕ ಬಾರಿ ವಿಶೇಷವಾದ ಕಂಜಿ ಕೈಕಂಜಲ ದಿನ ನಮ್ಮ ತುಳುನಾಡದ ಚಕ್ರವರ್ತಿ ಬಲಿ ಚಕ್ರವರ್ತಿನ ಲೆಪ್ಪುನಂಚೆತ್ತಿನ ದಿನ ಮಾತಿರನ ಬದುಕಿಡ್ಲ ಬೊಳ್ಳಿ ಬೊಳ್ಪು ಮೂಡ್ದು ಬರಡೆ ಪನ್ಪನ ಐಸಿರದೊಟ್ಟಿಗೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ನಿಕಲ್ನ ಅನುಕೇನೊಂದು ಕುಡರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಸಂದೈತ ಮಲ್ಪುನಂಚೆತ್ತನ ದೈವದ ಕಲ ತುಯಿನಕ್ಲೆಗೆ ಮಾತಿರೆಗಲ ನನ್ನವರ ಬೊಕ್ಕರ ಎಡ್ಡೆಪ್ಪುನ ಬಯಕದು ಇನಿತ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಮುಗಿತಲ ಚುಕ್ಕಿದೆ ಒಂದಲ್ಲೇ ಮಾತಿರೆಗಲ ಸೊಲ್ಮೇಲೆ